ప్రతి అక్క ప్రతీక్ష అక్క హాయ్ హాయ్ అక్క ఎంచొల్లారు దానే అక్కకేన లేరు ఎంచొల్లారుకేనందు లేరు ప్రతీక్ష అక్క దాదా ಸ್ಪೆಷಲ್ಕೇನೊಂದುಲ್ಲೇರ್ ಇನಿ ಬೀಟ್ರೋಟ್ ಪ್ರತೀಕ್ಷಾ ಕೊಂಜಿ ಲೈಕ್ ಕೊರ್ಲೇವೆ ಈ ಬಾರಿ ಅಪೂರ್ಪ ಮಾರ ಅನ್ನೀರ ಬತ್ತಿತ್ತೀರಾರ ಐದು ಬಕ್ಕಿಜ್ಜೇರಾರು ಅರೆ ಫಸ್ಟ್ ಟೈಮ್ ಅಂದ್ಬತ್ತೀನಿ ಪ್ರತೀಕ್ಷಾ ಕೊಂಜಿ ಲೈಕ್ ಕೊರ್ಲೇವೆ ಹಾಯ್ ಬ್ರದರ್ ಹಾಯ್ ಹಾಯ್ ಪ್ರತೀಕ್ಷಾ ಅಕ್ಕ ಎಂಚಲರಕ್ಕ ಆರ ಆನಿಯವ್ರ ಪನ ಬತ್ತಿತ್ತೀರತೆ ಐದು ಬಕ್ಕಿಜ್ಜೇರಾರು ದಾದ ಕಜಿಪ್ಪು ಮಾರ್ನಮಿ ಗಮ್ಮತ್ತೆ ಉರುಡು ಎಸ್ ಎಸ್ ಹೊರ ಬೈದ್ಯ ಲೈವ್ ಗನ್ ಇರ್ ಹೊರಾನೇ ಬೈದ್ಯ ನಾನಿ ಚಾನಲ್ ಕನೆಕ್ಟ್ ಆತರಕ್ಕ ಐದು ಬೊಕ್ಕ ಇಜ್ಜಾರೀರು ಒಂಜಿ ಲೈಕ್ ಕೊರ್ಲೇವೆ ಲೈಕ್ ಕೊರಿಯರಾವು ಫುಲ್ ಗಮ್ಮತ್ಗೆ ಅಂದೆ ಓಲ್ ಗಮ್ಮತ್ ಮಾರ್ನಮಿ ಬಕೋಲು ನವರಾತ್ರಿ ಕೇಂಡನೆ ಕೇನ್ನಿ ನವರಾತ್ರಿ ಮಾತು ಕೊಡ್ಲ ಗಮ್ಮತ್ತ ಅಂಚ ದಾದಕ ಕಜಿಪ್ಪು ಗಮ್ಮತ್ ಇಲ್ಲಡ ಎಂಚೊಲ್ಲೆ ಎಂಕಲ್ನ ಒಲ್ಪ ಎಂಕಲ್ನ ಕಾರ್ಕಳ ಈರ್ನ ಒಲ್ಪ ಈಗ ಪುದರ್ ಕೇಳಿ ಅನ್ಕೊಂಡಾರೇನ ಈರ್ನ ಓಲು ಅದು ಕಡಿಮೆ ಆಯ್ತು ಬರ್ತೀನಿ ಗಮ್ಮತ್ ಇಜ್ಜ ಗಮ್ಮತ್ ಉಂಡು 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 ಗಮ್ಮತ್ ಉಂಡು ವೆಜ್ ಈರ್ನ ಊರು ಓಲು ಮೂಜಿ ಜನ ಐಟುಡುಲ್ಲೇರು ಅಕ್ಲಿಗೆ ಬಿಗುರೊಂದುಲ್ಲೇರು ಎಂಗ್ಳು ಕೋಡೆ ಬೈದು ಎಂಗ್ಳು ನಮ್ಮನ ಕಾರಿಂಜೆ ಗೊತ್ತಾ ಗೊತ್ತು ಗೊತ್ತು ಗೊತ್ತಾಂಡು ಎಂಕಲ್ನ ಕಾರ್ಕಳ ಬಂಟ್ವಾಳ ಬಂಟ್ವಾಳ ಓಕೆ ಓಕೆ ಗೊತ್ತಾಂಡು ಬಂಟ್ವಾಳ ಸೈಡ್ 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 ಅದೇ ಆರೋಗ್ಯ ಅಕ್ಕ ಬರ್ತಾರೆ ದಂಚಿದಾರಿ ಓಕೆ ಪನೊಂದುಲ್ಲೇರು ತೋಜುಜಿ ಒನಸಾಂಡ ಇರ್ನ ಪ್ರತೀಕ್ಷಕ ಒನಸಾಂಡ ಶುಭಕ್ಕ ಬರ್ತೀರ ಹಾಯ್ ಎಂಚ ಉಲ್ಲಾರು ಹುಷಾರುಲ್ಲ ಶುಭಕ್ಕ ಐರೆಂಚ ಉಲ್ಲಾರು ಎಂಕ್ಲು ಹುಷಾರುಲ್ಲ ನವರಾತ್ರಿ ಗಮ್ಮತ್ತೆ ಶುಭಕ್ಕ ನವರಾತ್ರಿ ಗಮ್ಮತ್ತ ಶುಭಕ್ಕಾಗ ಒನಸಾಂಡ ಇರ್ನ ಲೈಕ್ ಕರ್ ಜನ ಲೈಕ್ ಕರ್ಲಿ ಶುಭಕ್ಕ ಕೋಡೆದಾನೆ ಬೈಜಾರಿ ಕೋಡೆ ಬಿಸಿ ಇತ್ತಾರ ಎಂಕುಲೆ ಬೈದು ಶುಭಕ್ಕ ಕೋಡೆ ಬಿಸಿ ಇತ್ತೇರಿಗೆ ಎಂಚ ಕೋಡೆ ಬೈದಿದ್ದೀರಲ್ಲ ಇವಾಗ ಸೂಪರ್ ಪನೊಂದುಲ್ಲೇರು ಓಕೆ ಓಕೆ ಇಜ್ಜಿ ಬ್ರದರ್ ಅವಡತೆ ಪನೊಂದುಲ್ಲೇರು ಒನಸು ಅಂದೆ ಒನಸು ಅವಡತ್ತೇನ ಬರ್ಸೊಂಡೆ ಪ್ರತೀಕ್ಷಾ ಅಕ್ಕ ಇರ್ನವರುಡು ಶುಭಕ್ಕ ಒನಸಾಂಡ ಇರ್ನ ಶುಭಕ್ಕ ಬರ್ಸೊಂಡೆ ಮಾರ್ನಮಿ ಗಮ್ಮತ್ತೆ ಶುಭಕ್ಕ ಅಂದೇ ಬಿಸಿ ಇತ್ತೆ ಪನೊಂದುಲ್ಲೇರು ಅಂದಂದು ಇರ್ ಬಿಸಿ ಇತ್ತರ ಅಂಚ ಕೋಡೆ ಬತ್ತಿಜಾರತೆ ಗೊತ್ತಾಂಡ ಎಂಕ್ ಬರ್ಸ ಇಜ್ಜಿ ಬ್ರದರ್ ಪನೊಂದುಲ್ಲೇರು ಪ್ರತೀಕ್ಷಾ ಅಕ್ಕ ಬರ್ಸ ಇಜ್ಜಾತೆ ಒನಸ ಆತಿಜಿ ಪನೊಂದುಲ್ಲೇರು ಶುಭಕ್ಕ ಒನಸ ಆತಿಜಿ ಬೇಗ ಬೇಗ ಉಲ್ಲೆ ಉಲ್ಲೆ ಒಣಸತಿ ಗಂಟೆ ವರ ಎಡ್ಮಾರೆ ಬತ್ ನೋಡ ಮಗೆ ಎಂಚೊಲ್ಲೇರು ಕೇನೊಂದುಲ್ಲೆ ಮಗನ ಜೆಪ್ಪದ್ ಬತ್ತಿನಿತ್ತೆ ಮಗೆ ಹುಷಾರುಲ್ಲೆ ಜೆಪ್ಪದ್ ಬತ್ತಿನ ಈಗಿನ ಬೊಬ್ಬೆ ಬಿಡೊಂದು ಇಪ್ಪೆ ಇತ್ತೆಂಡ ಮಗಕ್ ನಿದ್ರೆ ಶುಭಕ್ಕ ದಾದ ಸ್ಪೆಷಲ್ ನಾಲ್ಕು ಜನ ಉಲ್ಲೇರು ಸತ್ಯನಿಗೆ ಬಲೆ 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 ಗೈಸ್ ಕಮೆಂಟ್ ಮಾಡಲಿ ಬ್ಯಾಡ್ ಕಮೆಂಟ್ ಮಾಡಚ್ಚಿ ಬಲೆ ಬಲೆ ನಿಕ್ಲೆ ಬರ್ತದೆ ಸಪೋರ್ಟ್ ಮಲ್ಪ್ಲಿ ನಿಕ್ಲೆ ಐಡಿ ಇತ್ತಾರೆ ನಿಕ್ಲೆ ಗೊತ್ತಾಪುಂಡಿ ಓಕೆ ಇನಿ ಲೇಟ್ ಆಪುಂಡು ದಾದ ಒನಸ್ ಲೇಟ್ ಆಪುಂಡೇನಿ ಶುಭಕ್ಕ ಒನಸ್ ಲೇಟ್ ಆಪುಂಡಾಯ್ನಿ ಓ ಬೇಗ ಜಪ್ಪು ನಾಕೇನಂದುಲ್ಲೇರು ಪ್ರತೀಕ್ಷಾ ಅಕ್ಕ ಇಜ್ಜಿ ಇತ್ತೆ ಒತ್ತಾಡಿ ಜಪ್ಪದು ಬತ್ತೇನೆ ಎನ್ನ ಮಗಲ್ ಪತ್ತೊಂಜಾಂಡಲ ಜಪ್ಪು ಜೋಲ ಪನೊಂದುಲ್ಲೇರು ಪ್ರತೀಕ್ಷಾ ಅಕ್ಕ ಅಂದೆ ಎಂಕ್ಲ ಏತ್ ವರ್ಷ ಅಂಡಿ ಇರ್ನ ಮಗಲಿಗೆ ಪ್ರತೀಕ್ಷಾ ಅಕ್ಕನ ಎನ್ನೆ ಮಲ್ಪೇನ ರಾಯ್ಕ್ ನಿದ್ರೆ ಬರ್ಪುನೆ ಎನ್ನೆ ಪಾಂಡ
ಇಲ್ಲ శుభక ఎస్ బనందులేరు దానే లేటుకే నేని మరి ఎస్ బనందులేరు ಏತ್ ವರ್ಷ ಅಂಡ ಬಾಲ್ಯ ಗಂಚಂಡ ಪ್ರತೀಕ್ಷಕನ ಬಾಲೆಗೆ 7 ವರ್ಷ ಅಂಡು ಯಾನಂಚಿ ಎನ್ನದಂಜಿ ವೀಡಿಯೋ ಮಲ್ದೆತ್ತಕ್ಕ ಗ್ರೇಟಾ ಅಕ್ಕ ಬತ್ತೇರು ಯು ಐ ದಾದಾ ಗ್ರೇಟ್ ಅಕ್ಕವು ಇರು ಇಂಗ್ಲೀಷ್ ಡೇ ಪಾತೇರ್ನ ಮರ ಇರು ತುಳುಟು ಪಾತೇರ್ಲೆ ತುಳುಟು ಪಾತಿರ್ಲಿ ಇಂಗ್ಲಿಷ್ ಡೇ ಪಾತಿರ್ನು ಮೈನ್ ತುಳುಲ ಕನ್ನಡ ಕಲ್ಪುಳ ಬೊಕ್ಕ ಇಂಗ್ಲಿಷ್ ಪಾತಿರ್ಗ ಅಲೆಗ್ 2 ವರ್ಷ 10 ತಿಂಗಳ್ಗೆ ಇಮ್ಮೆಗ್ 2 ವರ್ಷ ಮುಜಿ ತಿಂಗಳು ಎಂಕಲ್ನ ಬಾಲೆಗ್ 2 ವರ್ಷ 3 ತಿಂಗಳು ಯಾನಂಜಿ ಎಣ್ಣೆ ಮಲ್ದತ್ತೆ ವೀಡಿಯೋಡು ಏನ್ ಅವೇ ಎಣ್ಣೆ ಪಾಡ್ನಾಗ್ ರಾಯ್ಕ್ ನಿದ್ರೆ ಬರಪುಂಡು ಅಂಚದು ಇಜ್ಜನೆ ಜಪ್ಪರೇಪಗು ಗ್ರೇಟ್ ಅಕ್ಕ ಲೈಕ್ ಕೊರ್ಲೇವಿ ಡಬಲ್ ಟ್ಯಾಪ್ ಮಲ್ಪೆ ಅರೆಗ್ ತುಳು ಬರ್ಪುಂಡ ಅದಾದಂದೆ ಗೊತ್ತುಜ್ಜಿ ತುಳು ಫಸ್ಟ್ ಕಲ್ಪುಡು ತುಳುಲ ಕನ್ನಡಲ ಬುಕ್ ಇಂಗ್ಲಿಷ್ ಕುದ್ರೋಳಿ ಪೋದು ಬತ್ತೆ ಅಂಚ ಕುದ್ರೋಳಿ ಪೋಯಾರೇರು ಏರ್ ಪೂರ ಪೋಯ್ನ ಇಲ್ಲದಾಕಲ್ ಪೂರ ಜನ ಪೋಯಾರ ಶುಭಕ್ಕ ಕುದ್ರೋಳಿಗೆ ಪೋಯರ್ಗೆ ಇಲ್ಲಾರ್ದು ಪೂರ ಜನ ಒಟ್ಟಿಗೆ ಪೋಯ್ನ್ಯಾ ಗ್ರೇಟ್ ಹಾಕೋಡೆ ಬೇರೆ ಗ್ರೇಟ್ ಹಾಕೊಂಡ್ അവിടെ ಲೈಕ್ ಬೇರೆ ಕೊರ್ಜರ ಗೊತ್ತಿಲ್ಲ. ಅಂದಾರು ಎಸ್ ಬನಂದುಲ್ಲೇರು ಇರು ಒಣಸ್ ಮಲ್ಪೊರ್ಚಿ ಶುಭಕ್ಕವೇನಿ ಇರು ಕುದ್ರೋಳಿ ಪೈರತಿ ದೇವಸ್ಥಾನ போயினந்த ದೇವಸ್ಥಾನ ಏನತ್ ನಾನು ಎಲ್ಲೇ ಒಣಸ್ ಮಲ್ಪಲೇವಿ ಪಾಶನ ನೀವು ಉಪವಾಸ ಮಲ್ಪಲೆ ಉಪವಾಸ ಗ್ರೇಟ್ ಹಾಕ ಉಲ್ಲರೆ ಏಟಕ್ಕ ಗ್ರೇಟ್ ಇದ್ದೀರ ಹಾಕಲಿ ಇಜ್ಜೇರಿ ಏರ್ಲಿ ಇಜ್ಜೇರ ಅಂದು ಅಜ್ಜನ ಉಲ್ಲೇರು ಕೆಬಿಗೋರು ಒಂದು ಗ್ರೆಟ್ಟ ಆರ್ನ ಪುದರ್ ಗ್ರೆಟ್ಟ ಅಂದು ಓಕೆ ಬನಂದುಲ್ಲೇರು ಉಲ್ಲೆ ಉಲ್ಲೆ ಸಪೋರ್ಟ್ ಮಾಡಿ ನಮಗೂ ಲೈವ್ಗಳನ್ನು ಸಪೋರ್ಟ್ ಮಲ್ಪಲೆ ಅಂಚೆ ನಿಂಗೆ ವೀಡಿಯೋಗಳ ಸಪೋರ್ಟ್ ಮಲ್ಪಲೆ ಬೆಲೆಗೆ ಪಾತಿರ್ಲಿ ಏರುಲ್ಲರು ಪ್ರತೀಕ್ಷಕ ಉಲ್ಲಾರ ಶುಭಕ್ಕ ಉಲ್ಲಾರೆ ಏರುಲ್ಲಾರು ಒಂಜೊಂಜಿ ಕಮೆಂಟ್ ಪಾಡ್ಲೆ ಇತ್ತಾರ ಒಂಜಿ ಕಮೆಂಟ್ ಪಾಡ್ಲೆ ಇದನ್ನು ಗೊತ್ತಾಗ್ತದೆ ತಿಂಗ್ಳು ಏರುಲ್ಲರು ಅಂದು ಪೂರ ಪೂರ ಒಟ್ಟಿ ಅಕ್ಕ ಏರ ಒಟ್ಟಿ ಇಪ್ಪು ನಿತ್ತೆ ಮತ್ತೆ ಮಾರ್ನಮ್ಮಿ ಅತ್ತ ಪೂರ ದೇವಸ್ಥಾನ ಪೋತೆರ ಅಂದು ವರುಣ್ ಆರ್ಗೌಡ ಹಾಯ್ ಪನಂದ್ರೆ ಹಾಯ್ ವರುಣ್ ಅನ್ನ ಎಂಚೊಲ್ಲಾರ ಅರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ವರುಣ್ ಅನ್ನಿ ವರುಣನ ಎಂಚೊಲ್ಲರು ಬರ್ಸೊಂಡೆ 200 ಮಾರ್ನಮ್ಮಿ ಗಮ್ಮತಿ ಲೈಕ್ ಕೊರ್ಜಾರ ಒಂಜಿ ಲೈಕ್ ಕೊರ್ಲೇವೆ ಡಬಲ್ ಟ್ಯಾಪ್ ಮಲ್ಪಲೆ ಲೈಕ್ ಕೊರ್ದು ಓಕೆ ಇಂಗ್ಲ ಚಾನಲ್ ಕನೆಕ್ಟ್ ಆಯ್ತಾರ ಒಂಜಿ ಕನೆಕ್ಟ್ ಆಗಲಿ ಫ್ರಮ್ ಕರ್ನಾಟಕ ಎಂಕಲ್ಲ ಕರ್ನಾಟಕನೇ ಆರು ಕನ್ನಡದಾರ ಅಂದು ನೀವು ಕನ್ನಡವಾ ನೀವು ಸಬ್ಸ್ಕ್ರೈಬ್ ಓಕೆ ಓಕೆ thank you. ಥ್ಯಾಂಕ್ ಯು ಸೋ ಮಚ್ ವರುಣ್ ನಿಮ್ಮ ಕನ್ನಡವಾ ಕನ್ನಡ ಮಾತಾಡೋದಾ ಲೈಕ್ ಡನ್ ಪನಂದುಲ್ಲೇರು ಥ್ಯಾಂಕ್ ಯು ಓಕೆ ಓಕೆ ಥ್ಯಾಂಕ್ ಯು ಕನ್ನಡವಾ ಓಕೆ ಓಕೆ ಥ್ಯಾಂಕ್ ಯು ವರುಣ್ ಅನ್ನ ವರುಣ ಶುಭಕ್ಕ ಟಾಟಾ ಟಾಟಾ ಬಾಯ್ ಬಾಯ್ ಸುಬ್ಬಕ್ಕ ಟಾಟಾ ಇರ್ ಬಿದಾನ್ಯ ಶುಭಕ್ಕ ಅರ್ ದೇವಸ್ಥಾನ ಬತ್ತನ ಆತ ಸುಸ್ತಾದಿ ಪುಡಿ ವರುಣನ್ನ ಊಟ ಆಯ್ತಾ ನಿಮ್ದು ಏನ್ ಸ್ಪೆಷಲ್ ನಿಮ್ಗೆ ನಿಮ್ದು ಯಾವ ಊರು ಮಳೆ ಉಂಟಾ ನಿಮ್ಮೂರಲ್ಲಿ ಯಾವ ಡಿಸ್ಟಿಕ್ ನಿಮ್ದು ಕರ್ನಾಟಕದಲ್ಲಿ ಹ್ಯಾಪಿ ದಸರಾ ಸರ್ ಓಕೆ ಓಕೆ ಥ್ಯಾಂಕ್ ಯು ನಿಮಗೂ ಕೂಡ ಹ್ಯಾಪಿ ದಸರಾ ನಮ್ಮ ಕಡೆ ಅರುಣ್ ಬ್ರದರ್ ನಿಮ್ಮ ಊರು ಯಾವುದು ಮೈಸೂರಾ ಓಕೆ ಓಕೆ ಮೈಸೂರಲ್ಲಿ ದಸರಾ ಬಂತಲ್ಲ ಗಮ್ಮತ್ತುಂಟು ನಿಮ್ಮ ಊರಲ್ಲಿ ಆದ್ರೆ ಗಮ್ಮತ್ತುಂಟು ಮೈಸೂರು ದಸರಾ ನಿಮ್ಮೂರಿಗೆ ಬರ್ಬೇಕು ಮೈಸೂರಿಗೆ ಬಂದಿದ್ದೇನೆ ಒಮ್ಮೆ ಬಂದಿದ್ದೇನೆ ದಸರಕ್ಕಲ್ಲ ಹೀಗೆ ಮಡಿಕೇರಿಗೆ ಬಂದು ನಾವು ಒಂದು ಎಂತ ಟ್ರಿಪ್ ಮಾಡಿದ್ದು ನಾವೊಂದು 9 ಜನ ಇದ್ವಿ ಮೈಸೂರಿಗೆ ಎಲ್ಲ ಬಂದು ಮತ್ತೆ ಮಡಿಕೇರಿಗೆ ಬಂದು ವಾಪಸ್ ಬಂದದ್ದು ನಿಮ್ಮ ಊರಲ್ಲಿ ಆದರೆ ಕಡಿಮೆ ಫುಲ್ ಗಮ್ಮತ್ತು ನಮ್ಮೂರಲ್ಲಿ ಅಷ್ಟು ಗಮ್ಮತ್ತಿಲ್ಲ ನಮ್ಮನ ಕನ್ನಡ ಹಾಕ್ಲ ಕನ್ನಡ ವ್ಯತ್ಯಾಸ ಇಪ್ಪತ್ತೆ ನಮ್ಮ ಅರ್ಥ ಆಪ್ನೇನ ಗೊತ್ತು ಜರಿಗೆ ಅರ್ಥ ಹೇಳ್ತಾ ಮೆಸೇಜ್ ಬರತ್ತಂತೆ ಗೊತ್ತಾವು ಅರ್ಥ ಅವರಿಗೆ ನಮ್ಮನ ಭಾಷೆಯಿಂದ ಹರ್ಷಿತ್ ಹಾಯ್ ಹಾಯ್ ಹರ್ಷಿತ್ ಬ್ರದರ್ ಆರ್ಲ ಫಸ್ಟ್ ಟೈಮ್ ಬರ್ತೀನಿ ಹರ್ಷಿತನೆಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಲೈವ್ಗೆ ಬರ್ತೀನಿ ಹರ್ಷಿತ ನಾನು ಲೈಕ್ ಕೊರ್ಲವೆ ಲೈಕ್ ಜನ ಡಬಲ್ ಟ್ಯಾಪ್ ಮಾಡಿ ವನಸಾಂಡೆ
ದಾದಾ ಸ್ಪೆಷಲ್ ಹರ್ಷಿತನ್ನ. ಓಕೆ ಎಂಕ್ಲ ಚಾನಲ್ ಗೊಂಜಿ ಕನೆಕ್ಟ್ ಆಯ್ಜನ ಕನೆಕ್ಟ್ ಆಗಲಿ. ಕಮ್ಮಿಂಗ್ ಸರ್ ಮೈಸೂರು ದಸರಾ ಪ್ಲೀಸ್. ಓಕೆ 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 ಬರುವ ಸರ್. ಬರುವ ಅವರು ನನ್ನ. ನಿಮ್ಗೆ ಹತ್ತಿರ ಆಗ್ತದ ಅದು ಅರಮನೆ, ಮೈಸೂರು ಅರಮನೆ ಹತ್ತಿರ ಆಗ್ತದ ನಿಮ್ಗೆ? ಹರ್ಷಿತನ್ನ ಒಲ್ಲರೆ ವೈಶು ಬರ್ತೀರ. ಹಾಯ್ ಬ್ರದರ್. ಹಾಯ್ ಹಾಯ್ ಎಂಚೊಲ್ಲರು ಎಂಚೊಲ್ಲರಕ್ಕ ಲೈಕ್ ಕೊರ್ಜರ್ನ ಕೊಂಚ ಲೈಕ್ ಕೊರ್ಲವೇ. ಇರು ಸಿಸ್ಟರ್ ಅತ್ತೆ ಅಕ್ಕ ತೇರು ಹರ್ಷಿತ ಆಂಡಿ ಈರ್ನ ಆಂಡೆ ವನಸ್ ಪನೊಂದುಲ್ಲೆರ್. ಹರ್ಷಿತನ್ನ ಎಂಕಲ ವನಸ ಆಂಡಿ ಎಂಕಲ ವನಸ ಆಂಡ ಹರ್ಷಿತನ್ನ ಈರ್ನ ಊರು ಅಲ್ಲಿಯೇ 1 ಕಿಲೋಮೀಟರ್ ಇರುದು. ಓಕೆ ತುಂಬಾ ಹತ್ತಿರ ಅವರು ನನ್ನ ನಿಮ್ಗೆ ಮೈಸೂರಿಗೆ ತುಂಬಾ ಹತ್ತಿರದವರು ನೀವು ಮೈಸೂರಿಗೆ. ಹರ್ಷಿತ ಅತ್ತಿಯಾರ ಹರ್ಷಿತ್ ಬ್ರದರ್ ಅತ್ತೆ ಹರ್ಷಿತನ್ನ ವೈಶು ವಿಲಾಕ್ಸ್ದಾರ್ ಪಂಡೇರು ಹರ್ಷಿತಾ ಸಿಸ್ಟರ್ ಹಾಯ್ ಪಂಡೇರು ಇರು ಹರ್ಷಿತ್ ಬ್ರದರ್ ಅತ್ತೆ ಇರು ಪುತ್ತೂರ್ದಾರೆ. ಓಕೆ ಓಕೆ ಥ್ಯಾಂಕ್ ಯು. ಫಸ್ಟ್ ಟೈಮ್ ಲೈವ್ ಬರ್ತೇನೆ ಮಸ್ತ್ ಥ್ಯಾಂಕ್ಸ್ ರೀ ಲೈವ್ ಬರ್ತೇನೆ ಇಕ್ ಮೈ ಹೋಮ್ ಮೈಸೂರು. ಓಕೆ ಓಕೆ ವರುಣನ್ನ ಥ್ಯಾಂಕ್ ಯು. ಹರ್ಷಿತ್ ಬ್ರದರ್ ಎಂಕಲ್ನವರು ಕಾರ್ಕಳ ಈರ್ನವರು ಅಲ್ಲು. ನಮ್ಮ ಊರು ಕಾರ್ಕಳ. ಹಲೋ ಹಲೋ ಹರ್ಷಿತನ ಪನ್ಲೆ ಎಂಕಲ್ನವ್ರು ಕಾರ್ಕಳೆ ಈರ್ನ ಊರು ಅಲ್ಲು. ಈರ್ನ ಊರು ಅಲ್ಲು ಹರ್ಷಿತನ್ನ. ಪುತ್ತೂರು ಈರು ಪಂಡರ ಎಕಡೆ ಎಕಡೆ ಪಂಡೇರು ಮಾರೆ ಶೇ ಸಾರಿ ಎಕಡೆ ಪಂಡರಿ ಪುತ್ತೂರು ಒಂದು ಎಂಗೆ ನೆನ್ಪೇಜಿ ಮಾರೆ ಎಕಡವ್ರ ಪಂಡರತ್ತೆ ಪುತ್ತೂರು ಒಂದು ಎಂಗೆ ನೆನ್ಪೇಜವು ಪುತ್ತೂರ್ದಾರ್ ವಯಸ್ಸು ಸಿಸ್ಟರ್ಲ ಇದ್ದೀರ ಅಂದು 13 ಜನ ಹೈಟುಳ್ಳೇರು. ಹರ್ಷಿತನ ವನಸಾಂಡೆ ದಾದಾ ಸ್ಪೆಷಲ್ ನನೈತೆ ಅವಲ ಪಂತೇರ ಏನ ಗೊತ್ತಿದೆ ಕಡೆ ಊರು ಪಂತೇರು ಪುತ್ತೂರು ಒಂದು ಅದು ವಾರಡ ಪಾತಿಂದ ಕನ್ನಡ ಮೇರ್ನ ವೆಜ್ಜಿಗೆ ಒನಸ ಅಂಡ ವೆಜ್ಜ ಮತ್ತೆ ನವರಾತ್ರಿಗೆ ವೆಜ್ ಅತೆ ಎಂಕ್ಲೆಗ್ಲ ವೆಜ್ಜ ಏನ ವೆಜ್ ಬೀಟ್ರೂಟ್ ಬೀಟ್ರೂಟ್ 14 ಜನ ಎಂಕ್ಲೆಗ್ಲ ವೆಜ್. ಬನ್ನಿ ಗೈಸ್ ಮಾತಾಡಿ ಯಾರಿದ್ದೀರಾ ಕಮೆಂಟ್ ಮಾಡಿ. ಹರ್ಷಿತನ್ನ ಬರ್ಸೊಂಡೆ ಇರ್ನೋರುಡು ಬರ್ಸ ಕಮ್ಮಿ ಅಂಡ ಸೇಮ್ ಪನಂದುಲೆ ಹರ್ಷಿತನ್ನಗ್ಲ ಬೀಟ್ರೋಟ್ ಏನಂದು ಇರೆಗ್ಲ ಬೀಟ್ರೋಟೆ ಹರ್ಷಿತನ್ನ ಯಾರಿದ್ದೀರಾ ಗೈಸ್ 17 ಮಂದಿ ಇದ್ದೀರಾ ಬನ್ನಿ. ಲಲಿತಾ ಲೋಕೇಶ್ ಹಾಯ್ ಲಲಿತಾ ಅಕ್ಕ ಆರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತನ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ಪ್ಲಕ್ಕ ಎಂಚುಲ್ಲರು ಮಾರ್ನಮಿ ಗಮ್ಮತಿ. ಮಂಜುಳಾ ರಮೇಶ್ ಹಾಯ್ ಹಲೋ ಊಟ ಆಯ್ತಾ? ಫಸ್ಟ್ ಟೈಮಾ ನೀವು ಕೂಡ ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು ಮಂಜುಳಾ ಸಿಸ್ಟರ್ ಹಾಯ್ ಹಲೋ ಹೇಗಿದ್ದೀರಾ? ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಲಲಿತಾ ಲೋಕೇಶ್ ಹಾಯ್ ಪನಂದುಲೆ ಹರ್ಷಿತನ್ ಹಾಯ್ ಎಂಚುಲ್ಲರಕ್ಕ ಈರ್ ದಾದ ವರ್ಕ್ ಮಲ್ಪನೆ ಕೇನಂದುಲೆ ಹರ್ಷಿತನ್ನೆ ಯಾನ ಗಾರೆ ಕೆಲಸ ಗಾರೆದ ಬೇಲೆ ಹರ್ಷಿತನ್ನ. ಲಲಿತಾ ಸಿಸ್ಟರ್ ಒನಸಾಂಡೆ ಮಂಜುಳಾ ಸಿಸ್ಟರ್ ಒನಸಾಂಡೆ ಊಟ ಆಯ್ತಾ ನಿಮ್ದು?
ಐಟಿ ಏರು ಮಂಜುಳಾ ಸಿಸ್ಟರ್ ಕನ್ನಡ ಅಲ್ವಾ, ಲಲಿತಾ ಸಿಸ್ಟರ್ ತುಳುವೆ ಕನ್ನಡನೇ, ಹರ್ಷಿತನ್ನ ಇರ್ದಾದ ಮಲ್ಪುನು ಜಾಬ್ ಮಲ್ತೊಂದುಲ್ಲಾರ ಅದಲ್ಲ ಎತ್ತೀರ ಸ್ಟೂಡೆಂಟಾ ದಾಲ ಇಂಚ ಈರದಲ್ಲಿ ದಳ ಅಣ್ಣದು ದಳ ಕನ್ನಡ ಸರ್ ಬ್ಯಾಂಗ್ಳೂರು ಹೌದಾ ಓ ಲಲಿತಾ ಸಿಸ್ಟರ್ ಕನ್ನಡವಾ, ಕನ್ನಡವಾ ಲೈಕ್ ಕೊಡಿ ಚಾನೆಲ್ಗೆ, ಕನೆಕ್ಟ್ ಆಗದಿದ್ದು ಚಾನೆಲ್ಗೆ ಕನೆಕ್ಟ್ ಆಗದಿದ್ರೆ ಚಾನೆಲ್ಗೆ ಒಂದು ಕನೆಕ್ಟ್ ಆಗಿ, ಲೈವ್ಗೆ ಒಂದು ಲೈಕ್ ಕೊಡಿ ಲಲಿತಾ ಸಿಸ್ಟರ್. ಡಬಲ್ ಟ್ಯಾಪ್ ಮಾಡಿ ಅಕ್ಕ ಲೈಕ್ ಬರುತ್ತೆ. ಊಟ ಆಯ್ತಕ್ಕ? ಮಂಜುಳಾ ಸಿಸ್ಟರ್ ನೀವು ಕನ್ನಡ ಅಲ್ವಾ, ಲಲಿತಾ ಲಲಿತಕ್ಕ ಸಿಸ್ಟರ್ ಎಸ್ ಪನಂದುಲ್ಲರಿ ಓಕೆ ಓಕೆ. ಲಲಿತಕ್ಕ ಊಟ ಆಯ್ತಾ? ಓಕೆ ಓಕೆ ಸರ್ ಸರ್ ಥ್ಯಾಂಕ್ ಥ್ಯಾಂಕ್ ಯು ಯು ಅಕ್ಕ ಸರ್. ಥ್ಯಾಂಕ್ ಯು. ಊಟ ಆಯ್ತಕ್ಕ ನಿಮ್ಮದು? ಊಟ ಆಯ್ತಾ ಲಲಿತಾ ಸಿಸ್ಟರ್? ಹೇಗಿದ್ದೀರಾ? ನಿಮ್ಮೂರಲ್ಲಿ ಮಳೆ ಉಂಟಾ? ದಸರಾ ಗಮ್ಮತ್ತ ಅದಾ ದಸರಾ ಮಂಜೆ ಮಾರುಂಗ ಅಂತೀನಿ ಬೆಂಗಳೂರು ಸೈಡ್. ಸೃಜನ್ ಕೆ ನಾನು ಫಸ್ಟ್ ಟೈಮ್ ಬರ್ತೀನಿ. ಓಯ್ ಗುರು ನೀವು ಮ್ಯಾಂಗ್ಳೂರಾ, ನಾವು ಕಾರ್ಕಳ. ಕಾರ್ಕಳ. ಸೃಜಾನ್ ನೀವು ಕೂಡ ಫಸ್ಟ್ ಟೈಮಿಗೆ ಲೈವ್ ಬಂದದ್ದು, ಥ್ಯಾಂಕ್ ಯು ಲೈವ್ಗೆ ಬಂದದ್ದಕ್ಕೆ. ಲೈಕ್ ಕೊಡಿ. ಸುರೇಶ್ ಹಾಯ್ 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 ಸುರೇಶ್ ಬ್ರದರ್ ಎಂಚೊಲ್ಲರು ಅನಸಾಂಡೆ ಅರೆ ತುಳುತಾರ ಆರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ. ಏರ್ಪುರ ಲೈಕ್ ಕೊಡ್ತಿದ್ದಾರೆ ಒಂದು ಲೈಕ್ ಕೊರ್ಲೆ ಚಾನೆಲ್ಗೆ ಏರ್ ಪೂರ ಕನೆಕ್ಟ್ ಆಯ್ತಿದ್ದೀರಾ, ಚಾನೆಲ್ಗೆ ಕನೆಕ್ಟ್ ಆಗಲಿ, ಲೈವ್ಗೆ ಲೈಕ್ ಕೊರ್ಲಿ. ಎಂಗ್ಲ ಸಪೋರ್ಟ್ ಮಲ್ಪ್ಲೆ ಲೈವ್ಲ ಸಪೋರ್ಟ್ ಮಲ್ಪ್ಲೆ ಅಂಚಿನ ಎಂಗ್ಲ ವೀಡಿಯೋಗ್ಲ ಸಪೋರ್ಟ್ ಮಲ್ಪ್ಲೆ ಲೈಕ್ ಕೊರ್ಜರ್ ಒಂಜಿ ಲೈಕ್ ಕೊರ್ಲಿ. ನನ್ನ ಹುಡುಗಿಗೆ ಮ್ಯಾಂಗ್ಳೂರ್ನಲ್ಲಿ ಪ್ರಪೋಸ್ ಮಾಡಬೇಕು, ಹೇಗೆ ಹೇಳೋದು? ನೀವು ಎಲ್ಲಿ ಅವರು ಸೃಜಾನ್ ಬ್ರದರ್, ನಿಮ್ಮೂರು ಯಾವುದು? ನಿಮ್ಮ ಹುಡುಗಿಗೆ ಪ್ರಪೋಸ್ ಮಾಡಬೇಕಾ? ಮ್ಯಾಂಗ್ಳೂರ್ನವರಾ ನಿಮ್ಮ ಹುಡುಗಿ? ಹೇಗೆ ಪ್ರಪೋಸ್ ಮಾಡೋದು ಅಲ್ವಾ? ನಮ್ಮದು ಬ್ಯಾಂಗ್ಳೂರು ಸುರೇಶ್ ಬ್ರದರ್, ನಿಮ್ಮದು ಬ್ಯಾಂಗ್ಳೂರಾ? ಓಕೆ ಓಕೆ. ಬ್ಯಾಂಗ್ಳೂರ್ನವರು ಒಂದು ಎರಡು ಜನ ಬಂದರು. ಮೈಸೂರು ಸೃಜನ್ ಬ್ಯಾಂಗ್ಳೂರು, ನೀವು ಕೂಡ ಓ ಬ್ಯಾಂಗ್ಳೂರ್ನವರಾ? ಬ್ಯಾಂಗ್ಳೂರ್ನವ್ರು ಬಂದರು, ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು ಬ್ಯಾಂಗ್ಳೂರ್ನವರು. ಹೇಗೆ ಪ್ರಪೋಸ್ ಮಾಡುದು ಸೃಜನ್ ಬ್ರದರ್? ಏನು ಹೇಗೆ ಹೇಳುದು? ಒಂದೇ ತರ ಅನಿಲ್ ಅನ್ನೇ ಕಾಸ್ಟ್ಯೂಮ್ ಬರ್ತೀರಿ. ಹಾಯ್ ಅನಿಲ್ ಅಣ್ಣ ಎಂಚಲ್ಲ ರಣಸಾಂಡೆ. ಒಂದೇ ತರ ನಿಮ್ಮ ಕಾಸ್ಟ್ಯೂಮ್ ಲ್ಯಾಂಗ್ವೇಜ್ನಲ್ಲಿ ನಮ್ಮ ಲ್ಯಾಂಗ್ವೇಜ್ ತುಳುವಿನಲ್ಲಿ ನಾವು ಕನ್ನಡ ಮಾತಾಡೋದು, ನಿಮ್ಮ ಜೊತೆ ಕನ್ನಡ ಮಾತಾಡೋದು, ನಾವು ತುಳು, ನಮ್ಮ ಲ್ಯಾಂಗ್ವೇಜ್ ಇಲ್ಲಿ ತುಳು. ತುಳು ತುಳು ಯಾನು ಉಡುಪಿ ಬನ್ನೊಂದುಲ್ಲೆ ಅನಿಲ್ ಅಣ್ಣ ಅಂದೆ ಇರು ಉಡುಪಿದಾರ ಅದೇ ಓಕೆ ಓಕೆ. ಈರು ಮುರಾಣ್ ನಿಂಚಿ ಬೈದಾರತ್ತ ಏಮಕ್ಕ ಬರ್ತೀರಾ ಏಮಕ್ಕ ಎಂಚಲ್ಲ ರಣಸಾಂಡೆ ಕೊಡದನ್ ವೈದು ಜರ್ಗೆಲ್ನೆ ತುಳುನಲ್ಲಿ ತುಳುವಿನಲ್ಲಿಯಾ? ಒಂಜೆ ಲೆಕ್ಕ ಡ್ರೆಸ್ ಪಾಡ್ಲೆ ಬಲ್ಲೆ ನೀವು ಹೇಗೆ ಪ್ರಪೋಸ್ ಮಾಡ್ತೀರಾ? ಒಂಜೆ ನೀವು ಮತ್ತು ನಿಮ್ಮ ಹುಡುಗಿ ಒಂದೇ ಕಲರ್ ಡ್ರೆಸ್ ಹಾಕಿ, ಮತ್ತೆ ಒಂದು ರೋಸ್ ಇಟ್ಕೊಳ್ಳಿ ಕೈಯಲ್ಲಿ, ಮತ್ತೆ ಹೋಗಿ ಹುಡುಗಿ ಎದುರುಗಡೆ ಮೊನಕಾಲು ಊರಿ ಕುತ್ಕೊಂಡು ಪ್ರಪೋಸ್ ಮಾಡಿ ಐ ಲವ್ ಯು ಅಂತ ಹೇಳಿ, ಮತ್ತೆ ಏನೇನು ಹೇಳ್ತೀರಾ ಅದು ನೀವೇ ಹೇಳಿ. ಸೃಜಾನ್ ಬ್ರದರ್ ವನಸಾಂಡು ನಿಖಿಲ್ ಆಂಡ ಪನಂದುಲ್ಲೆರು ಅನಿಲ್ ಅಣ್ಣೆ ಎಂಕಲ್ನ ಆಂಡೆ ಅನಿಲ್ ಅಣ್ಣ ಎಂಕಲ್ನ ವನಸಾಂಡು ಇರೇಗದಾದ ಸ್ಪೆಷಲ್ ಅನಿಲ್ ಅಣ್ಣ ಕೋಡೆ ಇಜ್ಜಾಂಡ ಲೈವ್ ಪನಂದುಲ್ಲೆರು ಏಮಕ್ಕ ಕೋಡೆ ಇತ್ತುಂಡು ಏಮಕ್ಕ ಲೈವ್ ಈರು ಇಜ್ಜಾಂಡು ಎಂಕಲ್ನ ಲೈವ್ ಇತ್ತುಂಡು ಈರು ಬರ್ಪಿನ ಇಜ್ಜೇಮಕ್ಕ ಬೊಕ್ಕ ಈರು ಕೋಡೆ ಇಜ್ಜಾಂಡಕ್ಕೆ ಏನು ಬರೀರು. ಸುಮಾ ಜಾಧವ್ ಹಾಯ್ ಹಾಯ್ ಸುಮಾ ಮೇಡಮ್ ಹೇಗಿದ್ದೀರಾ? ಸುಮಾ ಸಿಸ್ಟರ್ ನೀವು ಕೂಡ ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ. ನಮ್ಮ ಚಾನೆಲ್ ಕನೆಕ್ಟ್ ಆಗದವರು ಚಾನೆಲ್ಗೆ ಕನೆಕ್ಟ್ ಆಗಿ ನಮ್ಗೆ ಸಪೋರ್ಟ್ ಮಾಡಿ. ಲೈವ್ ಕೂಡ ಎಂಕ್ ಈ ಬೋಡೆ ಪನ್ಲೆ ಪನಂದುಲರು ಅನಿಲ್ ಅನ್ನೆ ಸೃಜಾನನ್ನ ಇದ್ದೀರಾ? ಅನಿಲ್ ಬ್ರದರ್ ಅವ್ರು ಹೇಳ್ತಿದ್ದಾರೆ ತುಳುವಿನಲ್ಲಿ ಹೇಳಿ ನೀವು ಎಂಕ್ ಈ ಬೋಡೆ ಪನೋಡ್ಗೆ ನಿಮ್ ತುಳುವಿನಲ್ಲಿ ಹೇಳಿ. ಅದೇ ನಾನು ತುಳುವಿನಲ್ಲಿ ಹೇಳಿದ್ದು, ಅದು ನಿಮ್ಗೆ ಹೇಳಿದ್ದು. ನಾನು ಕನ್ನಡದಲ್ಲಿ ಹೇಳಿದ್ದಲ್ಲ, ಸಾರಿ ತುಳುವಿನಲ್ಲಿ ಹೇಳ್ಬೇಕಾ? ಪ್ರೀತಿ ಮಲ್ತುಂದುಲ್ಲ ನಾನು ಏಪನ ಕೈ ಬಿಡೋಚಿ ಇಂದು ಪಂಡ ಈ ಪಂಡ ಎಂಕ್ ಮಸ್ತ್ ಇಷ್ಟ. ಲೈಫ್ ಲಾಂಗ್ ನಿನ್ನ ಟಿಪ್ ಎಂದು ಅಂಚ ಪ್ರಪೋಸ್ ಮಲ್ಪೊಡು.
अब పొన్నగలు కుస్సి చెప్పినట్ట అరేగ తులుట్టి పనుడి గెత్తి తులుట్టి ఎంచా అనుకుని ఎంచ పన్పును సబ్బస్ మల్దు ಎಂಚ ಪನ್ಪುನು ತುಳುಟ್ಟು ಅಂಚೆನ ಪನ್ಪು ಸೇಮ್ ಅಕ್ಕ ಬಿತ್ತುವೆಲ್ಲ ಪನರುಂಡ ಈ ಪಂಡೆಂಕ್ ಮಸ್ತ್ ಇಷ್ಟ ನಿನ್ನೊಟ್ಟಿಗೆ ನೂದು ಕಾಲ ಮುಟ್ಟಿಪ್ಪೆ ಬೊಕ್ಕ ಪೊನ್ನುಲೆಲ್ಲ ಕಂಡೆ ತುಪ್ಪುಜಿಂದು ಸೃಜಾನ ಈರ್ ಪೋಲೆ ಈರ್ ಪೋದು ಈರ್ನ ಪೊನ್ನಾಗ್ಲ ಒಂಜಿ ಒಂಜಿ ಈರ್ನ ಪೊನ್ನಲ್ಲ ಈರ್ನ ಒಂಜೇ ಕಲರ್ ಡ್ರೆಸ್ ಪಾಡೊಂದು ಪೋಲೆ ಇರುವೆರ್ಲ ರೋಸ್ ಒಡೆಗ್ಲ ಆಪುಂಡು ಪೋಲೆ ಕೆಂಪು ರೋಸ್ ಒಂಜಿ ಗುಲಾಬಿ ಪತ್ತೊನ್ಲೆ ಗುಲಾಬಿ ಪತ್ತ ಒಂದು ಆರ್ನ ಕೇನು ಜಾ ಎಮ್ಮಕ್ಕ ಅಯ್ಯೋ ದೇವ ಸುರೇಶ್ ಬ್ರದರ್ ಊಟ ಆಯ್ತಾ ಫ್ರೆಂಡ್ಸ್ ಕೇನೊಂದುಲ್ಲೇರು ಊಟ ಆಯ್ತು ನಮ್ದು ಆಯ್ತು ಊಟ ಆಯ್ತು ಊಟ ಆಯ್ತು ನಮ್ಗೆ ವೆಜ್ ಸುರೇಶ್ ಮಳೆ ಬ್ರದರ್ ಉಂಟಾ ನಿಮ್ದು ಊಟ ಆಯ್ತಾ ಸುರೇಶ್ ಅಣ್ಣ ಮಳೆ ಉಂಟು ನಿಮ್ಮೂರಲ್ಲಿ ಕಿರಣ್ ಅಣ್ಣೆ ಹಾಯ್ ಪನಂದ್ರೆ ಹಾಯ್ ಕಿರಣ್ ಅಣ್ಣ ಎಂಚೊಲ್ಲಾರು ಅನ್ನ ಸಾಂಡ ದಾದಾ ಸ್ಪೆಷಲ್ ಇರೆಗೆ ಎಂಚೊಲ್ಲಾರು ಪುರ ಕಿರಣ್ ಅಣ್ಣೆಲ್ಲ ಕೊಡೆ ಬೈದು ಜೇರು ಸುರೇಶ್ ಬ್ರದರ್ ಆಯ್ತು ಪನಂದುಲ್ಲೇರು ಸೃಜನ ನಿಮ್ದು ಲವ್ ಮ್ಯಾರೇಜ್ ಆಕೆ ನಂದುಲ್ಲೇರು ಹೌದೌದು ನಮ್ದು ಎರಡೆರಡು ಲವ್ ಮ್ಯಾರೇಜ್ ಸುಜಾನನ್ನ ನಮ್ದು ಎರಡೆರಡು ಲವ್ ಮ್ಯಾರೇಜ್ ಅನಿಲನ್ನೇ ಎಂಕ್ ವನಸು ಬೋಡು ಇರೇ ವನಸು ಬೋಡೆ ಒಂಜಿ ವನಸು ಬೋಡೆ ಅನಿಲನ್ನ ಬಲ್ಲೆ ಬಲ್ಲೆ ಒಣಸುಂಡವೆ ಬಲೆ ಬಲೆ ಅನಿಲನ್ನ ಒಣಸುಂಡು ಹೇಮಕ್ಕ ಎನ್ನ ಓದ್ಯಾರ ಓದ್ಯ ಹೇಮಕ್ಕ ತುಲು ಕೂಡ ಓದೋಡೆ ಇರು ಪನ್ನೆ ಓದಿ ಇರೇ ಕೇಂಡಿ ಜಂದ್ ಹೇಮಕ್ಕ ಇರು ದಾದ ಬಂಡರ್ ಗೊತ್ತುಂಡೆ ಯಾನ್ ನೀನನ್ನು ಮಸ್ತ್ ಇಷ್ಟ ಮಲ್ಪುವೆ ಯಾನ್ ನೀನ ಲವ್ ಮಲ್ಪುವೆ ಎಂದು ಮದಿಮೆ ಆಪೆಂದು ಪನ್ಲೆ ಎಂದು ಪಂಡರತ್ತೀರು ಪಂಡನೆ ಕಡೆ ಓದ್ಯಾವ ಇರೇ ಕೇಂದು ಜಂದ್ ಹೇಮಕ್ಕ ಇರು ಓದ್ಯಾ ಇರು ಕಡಪ ಇರುವಾಣೆ ಕಮೆಂಟ್ ಓದ್ಯಾವೆ ಹೇಮಕ್ಕ ಕಡಪುಡ್ಲೆ ಪನ್ ಪಾರ್ಸೆಲ್ ಮಲ್ಪಲೆ ಪನ್ ಅಂದುಲ್ಲೇರು ಅನಿಲನ್ನೆ ಈರ್ನ ಊರು ಇರು ಉಡುಪಿ ಓಲಿಪ್ಪುನ ಅನಿಲನ್ನ ಪನ್ಲೆ ಅಡೆಗೆ ಬರ್ಪುಂಡಿತ್ತೇವೆ ಅನಿಲನ್ನೆ ಒಲ್ಪ ಉಲ್ಲಾರ ಪನ್ಲೆ ಅಡೆ ಬರ್ಪುಂಡು ಶಿವಪ್ರಸಾದ್ ಲಾಕ್ಸ್ ಬಂದರು ಹಾಯ್ ಅಣ್ಣ ಶಿವಪ್ರಸಾದ್ ಅಣ್ಣ ಹಾಯ್ ನಿಮ್ದು ಊಟ ಆಯ್ತಾ ಹೇಗಿದ್ದೀರಿ ಹೇಮ ಅಕ್ಕನ ನಮಸ್ಕಾರ ಪನಂದುಲ್ಲೇರು ಹೇಮ ಅಕ್ಕ ನಮಸ್ಕಾರ ಪನಂದುಲ್ಲೇರು ಅನಿಲನ್ನೇ ಹೇಮ ಅಕ್ಕ ಇರೆಗ್ ನಮಸ್ಕಾರ ಪನಂದುಲ್ಲೇರು ಅನಿಲನ್ನೇ ಸತೀಶ್ ಅಣ್ಣೆ ಬರ್ತೀರ ಹಾಯ್ ಅಣ್ಣ ಒಡೆಗ್ ಪೋತಾರ ಮಾರ್ರೆ ಕೋಡೆ ಪನಂದುಲ್ಲೇರು ಸತೀಶ್ ಅಣ್ಣ ಕೋಡೆ ಒಡೆಲ್ಲ ಪೋತುಜೆ ಸತೀಶ್ ಅಣ್ಣ ಕೋಡೆ ಇತ್ತ ಯಾನಿರೇ ನೇತುಲು ಎತ್ತೆ ಮಾರ್ರೆ ಯಾರು ಗುಡ್ಡಿಡಿಪ್ ನೋನೆತ ಸತೀಶ್ ಅಣ್ಣ ಯಾನ್ ಕೋಡೆ ಇರೆಗ್ ಏತುಲು ಎತ್ತೆ ಸತೀಶ್ ಅಣ್ಣ ಪತ್ತು ಜನ ಒಲ್ಲೇರು ಅನಿಲನ್ನ ಟೂ ನಮಸ್ಕಾರ ಪನಂದುಲ್ಲೇರು ಹೇಮಕ್ಕ ಅನಿಲನ್ನ ಇರೆಗ್ಲ ನಮಸ್ಕಾರ ಪನಂದುಲ್ಲೇರು ಹೇಮಕ್ಕ ಓ ಎಂಕುಲು ಇಜ್ಜಿಂಡ ಈರು ಇಜ್ಜಿಂಡ ಎನ್ನ ಅಕ್ಕನಕ್ಲು ಏರ್ಲ ಇಜ್ಜಿ ಪಾತೆರ್ರೆ ಗಂಧ ಅಂದ್ ಅತೆ ಇಜ್ಜಿಂಡ ಅಂದ್ ಮಾರೆ ಪಾತೆರ್ರನೆ ಇಜ್ಜಿ ಅತೆ ಅಂದು ಸತೀಶ್ ಅಣ್ಣ ಅವು ಅಂದು ಕೋಡೆ ಆಯ್ಜಿ ಸತೀಶ್ ಅಣ್ಣ ಕೋಡೆ ಚೂರು ಬರ್ರ ಆಯ್ಜಿ ಕೋಡೆ ಆಯ್ಜಿ ಸತೀಶ್ ಅಣ್ಣವೇ ಸಾರಿ ನಿನ್ನೆ ಫುಲ್ ಬಿಸಿ ಪನಂದುಲ್ಲೇರು ಕಿರಣ್ ಅಣ್ಣೆ ಅಂದೆ ಕಿರಣ್ ಅಣ್ಣ ಬಿಸಿ ಇತ್ತಾರ ಕೋಡೆ ಅನಿಲನ್ನೇ ಜೋರ್ ಬಡ ಆಪುಂಡು ಬಟ್ ಬರ್ಸ ಜೋರುಂಡು ಅಂದೆ ಅನಿಲಣ್ಣ ಅಂಚ ಬರ್ಸ ಉಂಡ ಪಿದಾಯ್ ಪೋರೆ ಮನಸ್ಸು ಆಪುಜಿ ಬರ್ಸ ಆತು ಜೋರುಂಡ ಅನಿಲಣ್ಣ ಇಂಚ ಬರ್ಸನೆ ಇಜ್ಜಿ ಹೇಮಕ್ಕ ಉಲ್ಲಾರ ಹೇಮಕ್ಕ ಉಲ್ಲೇರು ಈರ್ ಕೋಡೆ ಒಡೆಗ್ ತೆತ್ತಿದಿಯಾರೆ ಪೋತಾರಕ್ಕೆ ನಂದುಲ್ಲೇರು ಹೇಮಕ್ಕ ಅಂದು ಈರು ಒಡೆ ತೆತ್ತಿದಿಯಾರೆ ಏರು ಸತೀಶ್ ಅನ್ನೇನಾ ಹೇಮಕ್ಕ
ಸತೀಶನ್ನೇ ಅಂದ್ ಕೀರ್ತಿ ಅಕ್ಕ ಬರ್ತೀರ. ಹಾಯ್ ಕೀರ್ತಿ ಅಕ್ಕ ಎಂಚೊಲ್ಲರು. ಕೀರ್ತಿ ಅಕ್ಕ ಲೈವ್ ಗೊತ್ನಾಯಕ್ ಮಸ್ತ್ ಟ್ಯಾಂಕ್ಸ್ ಅವೆ. ಕೀರ್ತಿ ಅಕ್ಕ ಒನಸಾಂಡ ಎಂಚೊಲ್ಲರು. ಅನಿಲ್ ಅಣ್ಣೆ ಮುಲ್ಪ ಜೋರು ಉಂಡು ಬರ್ಸ ಅಂದೆ ಬರ್ಸ ಜೋರುಂಡು ಅನಿಲ್ ಅಣ್ಣ. ಇರು ಒಲ್ಪವ ಅದು ವರ್ಷ ಮೂರು ಬರ್ಸನೆ ಇಜ್ಜಿ ಏಮಕ್ಕ ಗಾಡಿದ ಗಮ್ಮತ್ ಕೊರ್ಲೆ ಅನ್ನ. ಓಕೆ ಓಕೆ ಎಲ್ಲ ಎಲ್ಲಂಜಿ ಐತಾರ ಬಲ್ಲೆ ಏಮಕ್ಕ ಪಾರ್ಟಿ ಮಲ್ಪುಗ ಐತಾರ ಬಲ್ಲೆ ಏಮಕ್ಕ ಪಾರ್ಟಿ ಮಲ್ಪುಗವೇ. ಈರ್ ಇಜ್ಜಿಂಡ ಮಲ್ಲೆಜ್ಜಿ ಅಕ್ಕನಗುಲು ಬೋಡು ಎಂಕ್ ಪಾತೆರೆಗ್ ಅಂಚನೆ ಎಂಕುಲು ಇಜ್ಜಿನ ಮಲ್ಲೆಜ್ಜಿ ಅತ್ತೆ ಸತೀಶನ್ನ ಆವೊಲಿ ಮಾರೆ ಇರ್ನ ಎಡ್ಡೆ ಮನಸ್ಸು ಅತ್ತೆ ಎಂಕುಲು ಇಜ್ಜಿಂಡಲ ಮಲ್ಲೆಜ್ಜಿ ಅಕ್ಕನಗುಲು ಬೋಡು ಅತ್ತೆ ಇರೆಗ್ ಆ ಮಾರೆ ಎಲ್ಲೆಡ್ದಕ್ಕ ಬೊಡ್ಚಿ ಅಂಚಂಡ ಲೈವ್ ಅವೇ ಯಾನ್ ಲೈವೇ ಮಲ್ಪುಜ್ಜಿ ಸತೀಶನ್ನ. ಯಾನನ ಲೈವೇ ಮಲ್ಪುಜಿ ಸತೀಶಣ್ಣ ಇರು ಅಂಚ ಬಂಡರತ್ತ. ಈರ್ ಇಜ್ಜಿಂಡ ಮಲ್ಲೆಜ್ಜಿ ಅಕ್ಕನಗುಲು ಬೋಡು ಎಂಕ್ ಪಾತೆರೆಗ್ ನನ್ನ ಲೈವ್ ಮಲ್ಪುಜಿ ನೀ ಲಾಸ್ಟ್. ಸತೀಶನ್ನೆ ಲೈವ್ ಮಲ್ಪುವೆರ ಇರೇನ್ ಪನ್ನಿ. ಸತೀಶ್ ಅನ್ನೆ ಲೈವ್ ಮಲ್ಪುವೆರ ಇರೇನು ಪನ್ನಿ ಪನೊಂದುಲ್ಲೆರ್. ಕೀರ್ತಿ ಅಕ್ಕ ಒನಸ್ ಆಂಡ್ ಪನೊಂದುಲ್ಲೆರ್ ಆಂಡೆ ಒನಸ್ ದಾದಾ ಸ್ಪೆಷಲ್ ಕೀರ್ತಿ ಅಕ್ಕ. ಸತೀಶ್ ಅನ್ನೆ ಹಾಯ್ ಹೇಮಕ್ಕ ಹಾಯ್ ಹಸ್ಬೆಂಡ್ ಪನೊಂದುಲ್ಲೆರ್. ಸತೀಶ್ ಅನ್ನೆ ಲೈವ್ ಇಜ್ಜಿಂಡ ಅಕ್ಕನಗುಲು ಇಜ್ಜಿ ಓಕೆ ಯಾನ್ ಎಲ್ಲೆಡ್ದಕ್ಕ ಲೈವ್ ಮಲ್ಪುಜಿ ನೀಕ್ ಲಾಸ್ಟ್. ಕಿರಣ್ ಅಣ್ಣೆ ಪಾಪುಗೆ ನಿದ್ದೆ ಆಯ್ತಾ. ಓಕೆ ನಿದ್ದೆ ಪಾಪುಗೆ ನಿದ್ದೆ. ಪಾಪು ಗುಡ್ ನೈಟ್. ಕಿರಣ್ ಅಣ್ಣ ಊಟ ಆಯ್ತಾ ನಿಮ್ದು. ಏಮಕ್ಕ ಹಾಯ್ ಸತೀಶ್ ಅಣ್ಣ ಎಂಚ ಉಲ್ಲಾರ್ ಕೇನೊಂದುಲ್ಲೆರ್. ಸತೀಶ್ ಅಣ್ಣ ಏಮಕ್ಕ ಕೇನೊಂದುಲ್ಲೆರ್ ಎಂಚ ಉಲ್ಲಾರ್ ಅಂದ್. ಸೂಪರ್ ಅಕ್ಕ ಯಾನ್ ಪನೊಂದುಲ್ಲೆರ್. ಕೀರ್ತಿ ಅಕ್ಕ ಚಿಕನ್ ಪನೊಂದುಲ್ಲೆರ್. ಕೀರ್ತಿ ಅಕ್ಕಗೆ ಚಿಕನ್ನ ಅರೆ ನವರಾತ್ರಿಗ್ಲ ಚಿಕನ್ ತಿನ್ಪೇರ್ ಕೀರ್ತಿ ಅಕ್ಕ. ಎಂಕುಲ ತಿನ್ಪ ಅವೇ ಕೀರ್ತಿ ಅಕ್ಕ ಪೊಕ್ಕಡೆ ಅನ್ನಿ ಅವೇ ಕಾಮಿಡಿ ಆಲ್ತನ ಅವೇ ಬೇಜಾರ್ ಮಲ್ಪೊಡ್. ಸತೀಶ್ ಅಣ್ಣ ಲೈವ್ ಬೋರ್ಡ್ ಅನ್ನ ಪನೊಂದುಲ್ಲೆರ್. ಏಮಕ್ಕ ಇನಿ ಲಾಸ್ಟ್ ಅವೇ ಲೈವ್ ಏಮಕ್ಕ ಪಾತೆರೆ ಪಾತೆರೆ ಇನಿ ಲಾಸ್ಟ್ ಲೈವ್. ನಾನು ಎಲ್ಲೆಡ್ದಕ್ಕ ಲೈವ್ ಇಜ್ಜಿ ಸತೀಶ್ ಅನ್ನೆ ದಾದ ಬಂಡೇರ್ ಗೊತ್ತುಂಡೇರೆಗ್. ಈರ್ ಇಜ್ಜಿಂಡಲ ಮಲ್ಲೆಜ್ಜಿ ಅಕ್ಕನಗುಲು ಬೋರ್ಡ್ ಪಂಡೇರ್ ಬಾರಿ ಬೇಜಾರಂಡ ಎಂಕ್. ನಾ ಇನಿ ಲಾಸ್ಟ್ ಲೈವ್ ಏಮಕ್ಕ ಉಲ್ಲಾರ ಇನಿ ಲಾಸ್ಟ್ ಲೈವ್ ಎಂಕ್ ಪೂರ ಜನಲ ಬೋರ್ಡು ಗಮ್ಮತ್ ಬನ್ನಿ. ಏಮಕ್ಕ ಇನಿ ಲಾಸ್ಟ್ ಅವೇ ಲೈವ್ ಎಂಕ್ ಪೂರ ಜನಲ ಬೋರ್ಡು ಗಮ್ಮತ್ ಪನ್ನಿ. ಅವು ಪೂರ ದಾಲೆಜ್ಜಿ ನನ್ನ ಪೂರ ಆಪುಜವು. ನನ ಲೈವ್ ಮಲ್ಪರೆ ಹೆಚ್ಚು ದಾದೆ ಕಜಿಪ್ಪುಡು ಮೀನು ಏಮಕ್ಕ ಮೀನಿ ವೇಷಪಾಡಿ ಅರೆ ಪೋಪರ ಅಂಚ ಲಾಸ್ಟ್ ಇಜ್ಜಿ ಯಾರು ಪಂಡೇರತಿ ಸತೀಶನ್ನೆ ನೆರಿಯರತ್ತೆ ಇರು ಇಜ್ಜೆರಡಲ್ಲ ಮಲ್ಲೆಜ್ಜಿ ಅಕ್ಕನಾಗ್ಲು ಬೋರ್ಡ್ ಒಂದು. ಕಿರಣನ್ನ ಏನು ಡಿಲೀಟ್ ಮಾಡಿದ್ದೀರಿ ಮೆಸೇಜು. ಮೆಸೇಜ್ ಡಿಲೀಟ್ ಮಾಡಬೇಡಿ ಇರ್ಲಿ. ಏನಾಗುದಿಲ್ಲ ಸ್ವಲ್ಪ ಮಿಸ್ ಆದ್ರೆ ಪರವಾಗಿಲ್ಲ. ಊಟ ಆಗಿಲ್ಲ ಮೀನು ಸಾರು. ಹೌದಾ ಕಿರಣನ್ನ ಮೀನು ಸಾರ ಕೆಲವೊಂದು ಆಚರಿಸತಾ ಸತೀಶ್ ಅರೆ ಮಂಡೆ ಬೆಚ್ಚ സത്യചേട്ടനോട് പേര് ആരെ പോയാലും നീ വണ്ടി വെച്ചോട് സതീഷ് അണ്ണ ഓലാറിയേ అరే మండే వచ్చండి మండే గిర్రండి అంది ఉల్లేరు మంచిగా ಯಾರು ದಾಲ ಅಲ್ಪಜೇರು 17 ಜನ ಬೈದೇರು మరి ಲೈಕ್ ವರ್ಮನೆ ಲೈಕ್ ಕೊಂಜೊಂಜಿ ಕೊರ್ಪಿನಿ ಜಾಗಲು ಬಲೆ ಪೂರ ಪಂಜಿ ಉಂಡು ಬನೊಂದುಲ್ಲೇರು
ಪೂರ ಜನ ಪೋಡ್ಗೆ ಪಂಜಿ ಉಂಡುಗೆ ಎಂಕ್ಲೆ ಕೋಡೆ ಬೋರ ಅಂಡು ಇರ್ನ ಲೈವ್ ಇಜ್ಜಿ ಅಂದೆ ನನ ಎಲ್ಲೆಡ್ದೊಕ್ಕ ಇಜ್ಜಿ ನನ ಎಲ್ಲೆಡ್ದೊಕ್ಕ ಇಜ್ಜಿ ಅವೇ ಏಮಕ್ಕ ಲೈವ್ ಗಾಚ ಬಣ್ಣ ಎಲ್ಲೆಡ್ದೊಕ್ಕ ಲೈವ್ ಇಜ್ಜಿ ನೀ ಲಾಸ್ಟ್ ಸತೀಶ ನೆಂಚ ಬಂಡತ ಬಾರಿ ಬೇಜಾರಂಡು ಇತ್ತೆ ಪಂಜಿ ಉಂಡು ಬಲ್ಲೆ ಬನೊಂದುಲ್ಲೆರ್ ವಾಮೋನೆಡ್ ಪೋಪುಂಡು ಪಂಜಿ ದಿನರ ಆರ ಅಂಚ ಪಂಡಿ ಬೊಕಲ ಎಂಚ ಪೋಪುಂಡು ಪಂಜಿ ದಿನರ ರಂಗೋಲಿ ಸಿಸ್ಟರ್ ಬತ್ತೆರ್ ಹಾಯ್ ಸಿಸ್ಟರ್ ಪನೊಂದುಲ್ಲೆರ್ ಹಾಯ್ ಸಿಸ್ಟರ್ ಈರ್ಲ ಎಂಚಲ್ಲರು ಕನ್ನಡನಾರು ಆರು ತುಳು ರಂಗೋಲಿ ಅಕ್ಕ ಇರ್ನ ಪುದಾರ್ ದಾದೆ ಪಂದಿಪ್ಪುಡು ಇರ್ನ ಪುದಾರ್ ಗೊತ್ತುಜಿ ಮಾರ ಇರ್ನ ಪುದಾರ್ ಪಂಡಿ ಜರ್ಡ ರಂಗೋಲಿ ಅಕ್ಕ ಅಂದೆ ಪನೋಡ ಆಪುಂಡು ಲೈಕ್ ಡನ್ ಥ್ಯಾಂಕ್ ಯು ಸಪೋರ್ಟ್ ಮಲ್ತಾರತೆ ಮಸ್ತ್ ಖುಷಿ ಅಂಡು ಏಮಕ್ಕ ಹೆಂಗ್ ಗೊತ್ತುಜಿ ನೀ ಲಾಸ್ಟ್ ಲೈವ್ ಒಂಜ ಸತೀಶ್ ಅನ್ನಡ ಪನ್ಲೆ ರಡ್ಡೆಡ್ದು ಒಂಜಾವಡು ಏಮಕ್ಕ ರಡ್ಡೆಡ್ದು ಒಂಜಾವಡು ಒಂಜ ಸತೀಶ್ ಅನ್ನಡ ಕೇನ್ಲೆ ದಾಯ ಅಂಚ ಪನ್ನಿಂದು ಇಜಿನ ಲೈವ್ ಇಜ್ಜಿ ನಾಯಿ ಪಸದು ನೀ ಮಾರ 16 kg ಆವು ಪಂಜಿ 16 kg ಆವುಗೆ ಸತ್ಯನಾ ಎಲ್ಲೆಡ್ದು ಬಕ್ಕ ಯಾನು ಲೈವ್ ಮಲ್ಪೇವನೊಂದುಲ್ಲೆ ರೇಮಕ್ಕ ಓಕೆ ಇರ್ ಲೈವ್ ಮಲ್ಪಲೆ ಎಂಕ್ಲು ಬರ್ಪ ಇರ್ನ ಲೈವ್ 7 ಗಂಟೆಗಿಂದ ಪನ್ಲೆ ಸತೀಶ್ ಅನ್ನ ಎಂಕ್ ಪೂರ ಬೋರ್ಡು ಜನಕ್ಕುಲು ಗಮ್ಮತ್ತು ಪನ್ನಿ ಏಮಕ್ಕ ಒಂಜಿ ಸತೀಶ್ ಅನ್ನ ದಾದ ಅಂದು ಪನ್ಲೆ ಒಂಜಿ ದಾಯ ಅಂಚ ಪನ್ನಿಂದು ಪನ್ಲೆ ಜಿನ್ನೆಲ್ಲೆಡ್ದೊಕ್ಕ ಲೈವ್ ಇಜ್ಜಿ ಎಂಕ್ ಪೂರ ಎಂಕ್ ಬಾರಿ ಬೇಜಾರ ಸತೀಶ್ ಅನ್ನ ಈ ರೀತಿ ಪಂಜಿ ಇತ್ತುನಲ್ಲ ಬರ್ಪುಜಿ ನಾನು ಪಂಜಿ ಈರೆ ತಿನ್ಲೆ ಎನ್ನ ಲೆಕ್ಕದ ಏಮಕ್ಕ ಬಕ್ಕ ಮಲ್ಲೆ ದೂರ ಹೋಯಾರು ಸತೀಶ್ ಅನ್ನೆ ಪಂಜಿ ತಿನ್ಪರೆ ಯಾರು ಪಂಜಿಲ ತಿನ್ಪೇರು ಪೂರ ತಿನ್ಪೇರೆ ಏಮಕ್ಕ ಬಾನೆ ಪೂರ ಯಾನಿತ್ತೆ ಪೂರ ತಿನ್ಪುಜನ ಅಂಚಾನೆ ಪೂರ ಬಡ್ಡಿ ನಾಯಿಲ ತಿನ್ಪೇರ ನಾಯಿ ಬುಚ್ಚಿ ಅಲ್ಲ ದಾನೆ ಅವೈತ ಗೊತ್ತಾಂಡ ಗೊತ್ತಾಂತೆ ಪಂಡ ದಾನೆ ತಿನಂತೆ ಅಕ್ಕ ಈರ್ ಮಲ್ಪುಲೆ ಅಕ್ಕ ಯಾನುಳ್ಳೆ ಗಮ್ಮತ್ತು ಬನ್ನಿ ಏಮಕ್ಕ 16 ಗಂಟೆ ಹಿಡಿದು ಬೊಕ್ಕ ಓ ಬಾರಿ ಬೇಗ ಅಂಡಿ ಅಪ್ಪ ಗೊರ್ಕೆ ಹಾಕೊಂಡಿರ್ತೀರಿ ಬಾರಿ ಬೇಗ ಅಂಡವು ಎಂಕಾಪುಜಿ ಆತು ಬರ್ತದ ಲೈವ್ಗೆ ಬರ್ರ ಎಂಕಾಪುಜಿ ಏಮಕ್ಕವೇ ಅತ್ತಿಯ ಅವ ಆರೇನ ತನ ಕಂಡನಿ ಮೆಸೇಜ್ ಯಾನ್ ತಿನ್ಪುಜಿ ಅವನೊಂದುಲ್ಲೇರು ಪಂಜಿ ಅಲ್ಲ ತಿನ್ಪುಜಿ ಅಯ್ಯೋ ದೇವ ತುಳು ಭಾಷೆ ಅರ್ಥವಾಗುತ್ತಿಲ್ಲ ಕ್ಷಮಿಸಿ ಓ ರಂಗೋಲಿ ಅಕ್ಕ ಮಾತಾಡಿ ಕನ್ನಡದಲ್ಲಿ ಮಾತಾಡ್ತೇವೆ ರಂಗೋಲಿ ಅಕ್ಕ ಮಾತಾಡಿ ಕನ್ನಡದಲ್ಲಿ ಮಾತಾಡ್ತೇವೆ ನಾಗರಾಜ್ ಬ್ರದರ್ ಬತ್ತೀರ ಹಾಯ್ ನಾಗರಾಜ್ ಬ್ರದರ್ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ತಿನತೆ ಥ್ಯಾಂಕ್ಸ್ ಮಸ್ತ್ ಚಾನೆಲ್ ಕನೆಕ್ಟ್ ಆಗ್ತೀರ ಚಾನೆಲ್ ಕನೆಕ್ಟ್ ಅಲ್ಲೇ ಲೈವ್ ಗೊಂಜಿ ಲೈಕ್ ಕೊರ್ಲೆ ನಾಗರಾಜ್ ಅನ್ನ ಪನಸಾಂಡೆ ಎಂಚೊಲ್ಲಾರು ಉಮೇಶ್ ಅನ್ನೆ ಬತ್ತೀರಿ ನಮಸ್ಕಾರವನ್ನೊಂದುಲೆ ನಮಸ್ಕಾರ ಉಮೇಶ್ ಅನ್ನ ಎಂಚೊಲ್ಲಾರು ಅವು ಏಮಕ್ಕನ ಮೊಬೈಲ್ ಈರೇನಂದತಿ ಕಮೆಂಟ್ ಮಾಡಿ ಉಮೇಶ್ ಅನ್ನ ಒಂಜಿ ಲೈಕ್ ಕೊರ್ಲೆ ಅವೇ ಜಯರಾಮ್ KS ಜಯರಾಮ್ ಬ್ರದರ್ ಹಾಯ್ ಎಂಚೊಲ್ಲಾರು ಅನಸಾಂಡ ಆರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಜಯರಾಮ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಎಂಕ್ಲ ಚಾನೆಲ್ ಕನೆಕ್ಟ್ ಆಯ್ತದೆ ಜರ್ದ ಚಾನೆಲ್ ಕನೆಕ್ಟ್ ಆಲೆ ಲೈಕ್ ಕೊರ್ಲೆ ನಾಗರಾಜ್ ಬ್ರದರ್ ಹುಷಾರುಲ್ಲ ಪನಂದುಲೇರು ಓಕೆ ಥ್ಯಾಂಕ್ ಯು ಅನಸಾಂಡೆ ನಾಗರಾಜ್ ಬ್ರದರ್ ಸತೀಶ್ ಅನ್ನೆ ನಮಗೆ ಕನ್ನಡ ಬರುವುದಿಲ್ಲ ಅಕ್ಕ ಪನಂದುಲ್ಲೇರು ಓಲು ಊರು ಕೆನಂದುಲ್ಲೇರು ನಾಗರಾಜ್ ಅನ್ನೆ ಎಂಕಲ್ನ ಕಾರ್ಲಾ ನಾಗರಾಜನ್ನ ಕಾರ್ಲಾ ಜಯರಾಮ್ ಬ್ರದರ್ ಉಲ್ಲರೇ ನಾಗರಾಜನ್ ಇಜ್ಜಿ ಪನೊಂದುಲ್ಲೇರು ಹಾ ಪನೊಂದು ಈರ್ನ ಊರು ಓಲು ನಾಗರಾಜನ್ನ ಏಮಕ್ಕ ಪಂಡರೆ ಸತೀಶ್ ಅನ್ನಡ ನನಗೆ ತುಳು ಬರಲ್ಲ ಮಾರಾಯ ಪನಂದುಲ್ಲೇರು ನಿಮ್ಗೆ ತುಳು ಬರುದಿಲ್ವಾ ಜಯರಾಮನ್ನ ನಂಗೆ ಏನ್ ಗೊತ್ತು ಮಾರೆ ನಿಮ್ಗೆ ತುಳು ಬರುದಿಲ್ಲ ಅಂತ ನೀವು ಹೇಳಿದ್ರೆ ಗೊತ್ತಾಗ್ತದೆ ರಂಗೋಲಿ ಅಕ್ಕ ಹೇಳಿದ್ರು ನಂಗೆ ತುಳು ಬರುದಿಲ್ಲ ಅಂತ ನೀವು ಹೇಳದಿದ್ರೆ ನಂಗೆ ಹೇಗೆ ಗೊತ್ತಾಗುದು ಲೈಕ್ ಕೊರಿಯ ಅಕ್ಕ ಆರ್ನೆಟ್ ಕೊರಿಯಾರ ಓಕೆ ಅಮ್ಮಕ್ಕ ಇತ್ತೆ ಬಂಡಾರ ಸತೀಶ್ ಅನ್ನಾಗ ದಾದಂದು ನಾಗರಾಜನೇ ಬಜೆ ಹೊಳಿದಾರೆ ಓ ಕೈತಾಲ್ದಾರೆ ಮುಟ್ಟದಾರೆ
ನಾಗರಾಜನ್ನೇ ಕೈತಾಲ್ದಾರೆ ಕೈತಾಲ್ ಊರ್ದಾರ್ ನಾಗರಾಜನ ಥ್ಯಾಂಕ್ ಯು ಲೈವ್ಗೆ ಬರ್ತೀನಿ ಆಯ್ಕೆ ಸಪೋರ್ಟ್ ಮಸ್ತ್ ಟ್ಯಾಂಕ್ಸ್ ಮಲ್ಪೆರತೆ ಇರೇಕ್ ಮಸ್ತ್ ಸಪೋರ್ಟ್ ಖುಷಿಯಾಂಡ್ ಮಾಡ್ತೀನಿ ಆಯ್ಕೆ. ವಿಡಿಯೋಗಳು ಒಂದು ರಂಗೋಲಿ ಸಪೋರ್ಟ್ ಸಿಸ್ಟರ್ ಮಲ್ಪೆರೆ. ಊಟ ಆಯ್ತಾ ಅಕ್ಕ ಕೇನಂದುಲ್ಲೆ. ಆಯ್ತಕ್ಕ ಆಯ್ತು ಊಟ ನಿಮ್ದಾಯ್ತಾ? ಆಯ್ತಕ್ಕ ರಂಗೋಲಿ ಅಕ್ಕ, ನಮ್ದು ಕೂಡ ಊಟ ಆಯ್ತು. ನಿಮ್ದು ಊಟ ನಿಮ್ದಾಯ್ತಾ? ಆಯ್ತಾ? ನಿಮಗೇನು ಸಾಂಬಾರು, ಹೇಗಿದ್ದೀರಿ? ಮಳೆ ಉಂಟು ನಿಮ್ಮೂರಲ್ಲಿ? ದಸರಾ ಗಮ್ಮತ್ತ? ಹಂದಿ ಯಾರು ತಿನ್ನೋದಿಲ್ಲ, ಪದಾರ್ಥ ಮಾತ್ರ ತಿನ್ನೋದು ಪನಂದುಲ್ಲೇರು ಕಿರಣ್ ಅವೊಂದು ಅಣ್ಣೆ. ಹೌದು ಹೌದು ಕಿರಣ್ ಅಣ್ಣ, ಹಂದಿ ಯಾರು ತಿನ್ನೋದಿಲ್ಲ, ಪದಾರ್ಥ ಮಾತ್ರ ತಿನ್ನೋದು. ಪ್ರಶಾಂತ್ ಅನ್ನೆ ಬತ್ತೀರಿ. ಹಾಯ್ ಬ್ರದರ್, ಹಾಯ್ ಪ್ರಶಾಂತ್ ಅನ್ನ ಎಂಚಲ್ಲರು. ಪ್ರಶಾಂತ್ ಅನ್ನಿಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೆ ನಂದು. ಫಸ್ಟ್ ಟೈಮ್ ಬತ್ತೀನಿ ನಂದು. ಲೈವ್ಗೆ ಬತ್ತೀನಿ ಈಗ ಮಸ್ತ್ ಟ್ಯಾಂಕ್ಸ್. ಎಂಗ್ಲ ಚಾನಲ್ ಪೂರ ಏರಿಯರ್ ಕನೆಕ್ಟ್ ಆಗ್ತೀರ? ಜಯರಾಮ್ ಬ್ರದರ್ ಕನ್ನಡ ಮಾತಾಡ್ತೇವೆ ಜಯರಾಮ್ ಬ್ರದರ್, ಕನ್ನಡ ಮಾತಾಡ್ತೇವೆ. ಕನ್ನಡ ತುಳು ಮಾತಾಡಿ ಇಲ್ಲ ಬತ್ತಾಡಿ ಊರು, ಇಲ್ಲ ಬೆತ್ತಾಡಿ ಪಂಜಿ ಬತ್ತದನು ನಾಯಿಲ್ ಬತ್ತದನು ಪಂಜಿನ್. ಅತ್ತೆ ಸತೀಶ್ ಅಣ್ಣ ಪಂಜಿ ಬತ್ತದನತೆ ನಾಯಿನ್, ಅತ್ತ ಪಂಜಿನ ನಾಯಿ ಬತ್ತೀನಿ, ಅತ್ತ ನಾಯಿನ ಪಂಜಿ ಬತ್ತೀನಿ ದಾದ ಮಾರ್ರೆ. ಪ್ರಶಾಂತ್ ಅನ್ನೆ ವನ ಸಾಂಡಿ ಪನಂದುಲ್ಲೆ ರಾಂಡೆ ವನ ಸಾಂಡ ಪ್ರಶಾಂತ್ ಅನ್ನ ದಾದೆ ಸ್ಪೆಷಲ್ ಕಬಾಬ್ ರಾಮಣ್ಣ ಲೈಕ್ ಡನ್. ಪುದ ಸೂಪರ್ ಉಂಡಿ ಅರೇನಾ ಕಬಾಬ್ ರಾಮಣ್ಣೆ ಹಾಯ್ ಎಂಚಲ್ಲರ್ ಕಬಾಬ್ ರಾಮಣ್ಣ. ಪುದರ್ ಲೈಕ್ ಉಂಡು ಇರ್ನ ಚಾನೆಲ್ ಉಂಡೆ ಕಬಾಬ್ ರಾಮಣ್ಣ ಲೈಕ್ ಡನ್ ಥ್ಯಾಂಕ್ ಯು. ಚಾನಲ್ ಉಂಟು ನಾರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ, ಮಸ್ತ್ ಟ್ಯಾಂಕ್ಸ್ ಅವೇ ಕಬಾಬ್ ರಾಮಣ್ಣ. ತುಳು ಬರ್ಪಾರಿಗೆ ತುಳುತ್ತಾರೆ. ನಾಗರಾಜನ ವೆಲ್ಕಮ್ ಪನಂದುಲ್ಲೇರು. ಓಕೆ ದಾದೆ ಪನೋಡನ್ನ ಆರು ಸರಿಯೇ ಪನ್ನಿ ಈರು ಲೈವ್ಗೂ ಬತ್ತುಂಡ ಅತ್ತೆ ಎಂಕ್ಲೆಗ್ ಅನ್ನ ನಕುಲು ಪೂರ ತಿಕ್ಕುನಿ ತಪ್ಪು ಇಜ್ಜತ್ತೆ ಅಂಚತ್ತಿ ಮಕಾರ್ ಪನ್ನಿ ಈರು ಇಜ್ಜಿಂಡಲ ಮಲ್ಲೆಜ್ಜಿ ಎಂಕ ಅಕ್ಕನಗ್ಲು ಲೈವ್ಗೆ ಬರೋಡು ದಾದನ ಪಂಡೆರ ಅಂಚ ಬನ್ನಿ ಏಮಕ್ಕ ಈರು ಇಜ್ಜಿಂಡ ಮಲ್ಲೆಜ್ಜಿ ಅಂಚ ಬನ್ನಿ ಅವೆಂಕ್ ಬೇಜಾರಂಡು ಏಮಕ್ಕ ಅಂಚ ಬನ್ನಿ ಯಾರು ಅಂಚ ಬನ್ನಿ ಅತ್ತವೇ ಏನಿತ್ತ ಕಮೆಂಟ್ ಪಿರದೆ ಪಡಾಪುಂಡು ಇತ್ತೆ ಪೂರ ಕೂಡ ತೂವಡಾಪುಂಡು ಅವಿತ ನಾಡೋಡಾಪುಂಡು ಮಾರ್ರೆ ದಾಯ ಕೂಡ ಪಿರಪುನ ಕೂಡ ಪೆಂಡಿಂಗ್ ಮುಳಿತನ ಅರೆ ಪಿರದೆ ಪರಪ್ ನೀಟ್ ಅರೆಗ್ಲಾ ಮೆಸೆ ಬಡ ಇಂಟ್ಲಕನ ಪಿರದೆ ಪರಪ್ ಹಾ ಹಾ ఈయన ఇక్కడ పిరి పొప్పిని పెండింగ్ అమ్మ పిర మిస్ అవుతుంది కూడా అందా ఇలా పెండింగ్ ఉంది ನೋ ಚಾನೆಲ್ ಪನಂದುಲ್ಲೇರು ಏಮಕ್ಕಾರ ಅಂಚ ಬಂಡೆ ರವಿ ಎಂಕ್ ಬೇರಿ ಬೇಜಾರಂಡು ಮಾರೆ ಅಂಬುಲ್ತೆ ಪ್ರಶಾಂತ್ ಅನ್ನ ಲೈಕ್ ಕೊರಿಯ ಓಕೆ ಓಕೆ ಪ್ರಶಾಂತ್ ಅನ್ನ ಥ್ಯಾಂಕ್ ಯು ಅವೇ ಕಬಾಬ್ ಅಂಗಡಿ ಇದೆ ಅಷ್ಟೇ ರಾಮಣ್ಣ ನೀವು ಇರ ತುಳುತ್ತಾರತೆ ಕಬಾಬ್ ಅಂಗಡಿ ಓಡ್ಲ ರಾಮಣ್ಣ ಇರ್ನ ಕಾರ್ಲಾಡ ಇರು ಓಲಿಪ್ಪುನು ರಾಮ್ ಬ್ರದರ್ ಇರ್ನ ಅಂಗಡಿ ಓಲಿಯೇ ಏಮಕ್ಕ ಪನಂದುಲ್ಲೇರು ನಾಯಿ ಅನ್ನನ್ ಪತ್ತಂದಿನ ಪುಣ್ಯ ಪನಂದುಲ್ಲೇರು ಅಂದಂದಿ ಅವು ಅಂದು ಸತೀಶ್ ಅನ್ನೆ ಅಂದು ಏಮಕ್ಕ ಅಗ್ಲೆಗ್ ಗೊತ್ತಾಪುಜಿ ಪನಂದುಲ್ಲೇರು ಅಂದು ಸತೀಶ್ ಅನ್ನ ಗಮ್ಮತ್ತು ಬನ್ನಿ ಬೇಜಾರು ಮಲ್ಪಡ್ಚವೆ ಸತೀಶ್ ಅನ್ನ ಐ ಆಮ್ ಫ್ರಮ್ ಉಬಾರ್ ಬ್ರದರ್ ಇರು ಉಬಾರ್ ಉಪ್ಪಿನಂಗಡಿ ಪ್ರಶಾಂತ್ ಅನ್ನೆ ಥ್ಯಾಂಕ್ ಯು ಪ್ರಶಾಂತ್ ಅನ್ನ ಲೈವ್ಗೆ ಬರ್ತೀನಿ ಕವೆ ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ ಇರೇಗ ಏಪಲ ಲೈವ್ಗೆ ಬರ್ತಿ ಸಪೋರ್ಟ್ ಮಾಡ್ತಂದಿಪ್ಲೆ ಮಂಗಳೂರಿನವರು ನಗೋದೇ ಚಂದ ಪನಂದುಲ್ಲೇರು ಜಯರಾಮನ್ನೆ ಹೌದಾ ಜಯರಾಮಣ್ಣ ಮಂಗಳೂರಿನವರು ನಗೋದೇ ಚಂದ ಓಕೆ ಓಕೆ ಥ್ಯಾಂಕ್ ಯು ಗೋಬಿ ಗೋವಿಂದ ಎಕಡೆ ಕಬಾಬು ರಾಮಣ್ಣೆ ಗೋಬಿ ಗೋವಿಂದನ್ನೇ ಮತ್ತೇರು ಲೈಕ್ ಕೊಟ್ಟಿದ್ದೇನೆ ಅನ್ನ ಓಕೆ ಓಕೆ ಥ್ಯಾಂಕ್ ಯು ಗೋಬಿ ಗೋವಿಂದನ್ನ ಎಂಕಲ್ನ ಚಾನೆಲ್ಗೆಲ್ಲ ಕನೆಕ್ಟ್ ಆಗ್ತದ ಪೂರ ಚಾನೆಲ್ ಕನೆಕ್ಟ್ ಅಲ್ಲ ಅವೇ ಮಕ್ಕ ಲೈವ್ಗೆ ಪೂರ ಲೈಕ್ ಕೊರ್ಲಿ ಈರ್ನಲ್ಲ ಅಂಗಡಿ ಉಂಡೆ ಗೋಬಿ ಗೋಬಿ ಗೋವಿಂದನ್ನೇ ಲೈಕ್ ಕೊಟ್ಟಿದ್ದೇನೆ ಥ್ಯಾಂಕ್ ಯು ಹಾಯ್ ಪನಂದುಲ್ಲೇರ ಹಾಯ್ ಹಾಯ್ ಬೇಜಾರ ಅಂಡ ಪಂಜಿಡ್ ರಾಜಿ ಆವಡನ್ನ ಓಕೆ ಓಕೆ ಯಾರು ಪಂಜಿತೆ ಬರವಂಡದ ತಿತ್ತೆ ಪೋಡು ಪಂಜಿ ಬಣ್ಣ ಭಯಂಕರ ಅಂದತ್ತೆ ಪಂಜಿಗಿತ್ತೆ ಪೋಡಿತ್ತೆ ಪಂಜಿತ್ತಿನ ರಾಜ ಬೇಜಾರ ಅಂಡ ಪಂಜಿಡ್
ಪಂಜಿಡು ರಾಜಿ ಆವಡನ. ಓಕೆ ಓಕೆ ಸತೀಶ್ ಅಣ್ಣ ಬರ್ಪೇತಾವೆ. ಬುಲ್ಪಡೆ ಬಾಲೆ ಪನಂದುಲೆ. ಓಕೆ ಓಕೆ ಸತೀಶ್ ಅಣ್ಣ ಬುಲ್ಪುಜಾವೆ. ರಾಜ್ ಬಂಗೇರ ಫಸ್ಟ್ ಟೈಮ್ ಬೆತ್ತಿನ ನಾನು ಡೌಟು ಏತಾತಂಡು ಅಣ್ಣ ದಾದೆ ರಾಜ ಅಣ್ಣ ರಾಜ್ ಬಂಗೇರ ದಾದೆ ಏತಾತಂಡು ಅಣ್ಣ ದಾದನ್ ಗೊತ್ತಾಯ್ಜಾವೆ. ಜಯರಾಮಣ್ಣೆ ಮಂಗಳೂರಿನವರು ನಗೋದೇ ಚಂದ. ಓಕೆ ಓಕೆ ಥ್ಯಾಂಕ್ ಯು ಸತೀಶ್ ಅಣ್ಣೆ. ಬಿಆರ್ ಕೋರಂಡ ಸಮ ಆಪ್ಯಾರ ಅಣ್ಣೆ ಅಂದಂದಿ ಬಿಆರ್ ಕೋರ್ಲೆ ಸಮ ಆಪ್ಯಾನ್ ನಿಂಬೆ ಹಣ್ಣು ನಿಂಗ ಲೈಕ್ ಕೊಡೋಕೆ ಬಂದೆ ಅಣ್ಣ. ಓಕೆ ಓಕೆ ಬನ್ನಿ ಬನ್ನಿ. ಮುಂದೆ ಪೂರ ಹೋಲಿತಾರ ಮಾರ ನಿಗಳು ಈತು ದಿನ ಪುದಾರ್ ಪೂರ ಸೂಪರ್ ಉಂಡು ಮಾರ. ನಿಂಬೆ ಹಣ್ಣು ನಿಂಗೆ ನಿಂಬೆ ಹಣ್ಣು ನಿಂಗ ಬೊಕ್ಕೊಂಜಿ ಕಬಾಬು ರಾಮಣ್ಣ ಬೊಕ್ಕೊಂಜಿ ಗೋಬಿ ಗೋವಿಂದ ಮಗಳು ಪೂರ ಹೋಲಿತ್ತೇರ ಮಾರ ಈತು ದಿನ ಸೂಪರ್ ಸೂಪರ್ ಉಲ್ಲಾರ ನಿಗಳು ಪೂರ. ಲೈಕ್ ಕೊಡೋಕೆ ಬಂದೆ ಅಣ್ಣ ಬಲೆ ಬಲೆ ನಿಂಬೆ ಹಣ್ಣು ಪಾತಿರ್ಲೇವೆ ನಿಂಬೆ ಹಣ್ಣು ಲೈಕ್ ಡನ್ ಬಂದ್ರೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ತೋಟ ಉಂಡಿ ಆರು ಕಬಾಬದ ಅಂಗಡಿ ಒರಿಯನ ಗೋಬಿದ ಅಂಗಡಿ ಮೇಲ ಲಿಂಬೆದ ಅಂಗಡಿ ತೋಟ ಉಂಡ ನಿಖಿಲ ಅಂಗಡಿ ಪೂರ ಓಲ್ ಪನ್ಲೆ ಅಗ್ಲು ಓಡೆ ಪೋಯ್ರು. ಜೆರ್ರಿ ನಿರಾನ್ ಹಾಯ್ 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 ಹೇಗಿದ್ದೀರಾ? ಎಂಚೊಲ್ಲಾರ ಇರ್ ಕನ್ನಡನೇ ತುಳುವೆ ಗೊತ್ತುಜ್ಜಿ. ಫಸ್ಟ್ ಟೈಮ್ ಬರ್ತೀನಿ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ. ಚಾನಲ್ ಅಗಲ್ ಪೂರ ಇತ್ತೇನೆ ಪುದರ್ದಿ ಒಂದೇ ಬತ್ತು ನಂದು ಬದನೆಕಾಯಿ ಬಸಮ್ಮ. ನಾನು ಲೈವ್ಗೆ ಬರ್ಬೋದ? ಬನ್ನಿ ಬನ್ನಿ ಬದನೆಕಾಯಿ ಬಸಮ್ಮ ಬಲೆ ಬಲೆ ಬನ್ನಿ ಬನ್ನಿ. ಹೆಸರು ಕೇಳುವಾಗ ಸತೀಶ್ ಅಣ್ಣ ಇರ್ನ ಪಂಜಿಗೆ ತುಲೆ ಏತು ಜನ ಬೋಡಿನಿ ತುಲೆ ಕನ್ನಡ ಬ್ರದರ್ ಪನಂದುಲೇರು ಜೆರ್ರಿ ನೀರಾನ್. ಓಕೆ ಓಕೆ ಮಾತಾಡಿ ಮಾತಾಡಿ ಕನ್ನಡದಲ್ಲೇ ಮಾತಾಡ್ತೀವಿ. ಬದನೆಕಾಯಿ ಬಸಮ್ಮ ಲೈಕ್ ಕೊಟ್ಟಿದ್ದೀನಿ. ಸತೀಶ್ ಅಣ್ಣ ಯಾನು ಒರಿಯೇ ಸರಿ ಇಪ್ಪುನು ಇತ್ತೆ ಅನ್ನ ಟೊಮೆಟೊ ಸತೀಶ್ ಅಣ್ಣ ಉದಾರು ಡಿ ಪಿ ಬುರ ಹೇಮಕ್ಕ ಉಲ್ಲಾರೆ ತೆಲಿಗೆ ಅರ್ಪಣೆ ಸತೀಶ್ ಅಣ್ಣ ಇರು ಓರಿಯೇ ಸರಿ ಇಪ್ಪುನ ಬೊಕ್ಕ ಎಂಕ್ಲೆ ಪೂರ ಸರಿ ಇಜ್ಜ ಮಾರೆ ಏ ಇರು ಪನ್ಯಾಗ ಅಂಚನೆ ನೋಡಿ ಪೂರ ಸರಿ ಇಲ್ಲೇ ರೀ ಅವಂಜಿ ಕಾಮಿಡಿ ಆಪುಂಡು ಕಾಮಿಡಿ ವರ್ಡ್ ಅಂತ. ಬದನೆಕಾಯಿ ಬಸಮ್ಮ ಇರಗ್ ದಾದ ಬೋಡು ಬದನೆಕಾಯಿ ಬೋಡೆ ಲಿಂಬೆ ಹಣ್ಣು ಬೋಡೆ ಕಬಾಬು ಬೋಡೆ ಗೋಬಿ ಬೋಡೆ ಏನ ಪುರ ಬೋಡು ಮಲ್ಲೆ ಮಾತೆರ್ಲ ಒಳ್ಳೆರಿತ್ತೆ. ಟೊಮೆಟೊ ಸತೀಶ್ ಅಣ್ಣ ಬೆಳ್ಳುಳ್ಳಿ ಬಸ್ನ ಲೈಕ್ ಡನ್ ಅನ್ನು ಓಪನ್ ಅಂದಲ್ಲೇರು. ಅಯ್ಯೋ ದೇವ ಥ್ಯಾಂಕ್ ಯು ಪುದಾರ್ ಸೂಪರ್ ಉಂಡು ನಿಮ್ಮ ಹೆಸರೆಲ್ಲ ಸೂಪರ್ ಉಂಟು. ಅವ ಆರು ಒರಿಯೇ ನಂದವಳು ಆರೇ ಪೂರ ಪುದರ್ ಚೇಂಜ್ ಮಲ್ಪ ನಂದು ಮತ್ತು ಬೇತೇನ ಏರುಂದು ಏನಂದೆ ಗೊತ್ತಾಪುಜಿ ಮಾರ. ಬೆಳ್ಳುಳ್ಳಿ ಬಸ್ಯ ಮೆಂಬರ್ ಅನಿಲನೇ ಮತ್ತೆ ಹಾಯ್ ಅನಿಲ ಸುರುಕು ಅಕ್ಕ ಅನ್ನ ಕೇನ್ಲೆ ಮಾರ್ರೆ ಅಕ್ಕನ ಅನ್ನೆ ನಂದ ಅವು ಏರುಂದೆ ಗೊತ್ತಾಪುಜ್ಜಿ ಆ ಪುದರ್ಕೆ ನಾನೇ ಗೊತ್ತಾವಡು. ಬೆಳ್ಳುಳ್ಳಿ ಬಸ್ಯ ಬಂಡ ಅನ್ನೆ ಬೊಕ್ಕ ನಿಂಬೆ ಹಣ್ಣು ನಿಂಗನ್ನೆ ಬಂಡಲ ಅನ್ನೆ ಗೋಬಿ ಗೋವಿಂದೆ ಬಣ್ಣಲ್ಲ ಅನ್ನೇನೆ ಬೊಕ್ಕ ಕಬಾಬ್ ರಾಮನ್ನೆಲ್ಲ ಅನ್ನೇನೆ ಬೊಕ್ಕ ಬೊಕ್ಕ ಚೇಂಜ್ ಇದಲ್ಲ ಎಂಕ್ಲೆ ಫೇಕ್ ಐಡಿಯಾ ನಂದು ಗೊತ್ತುಜ್ಜಿ ಅವಾಗ್ಲೇ ಗೊತ್ತು. ಬದನೆ ಬಸಮ್ಮ ಬಣ್ಣತ್ತಾರು ಅವು ಪುಂಜು ಬದನೆಕಾಯಿ ಬಸಮ್ಮ ಅವು ಪೊಂಜೆವು ಇಪ್ಪಡು ಬದನೆಕಾಯಿ ದಾರ ಒಂಜಿ ಪೊಂಜೆವು. ಅನಿಲನ್ನೇ ಸೂಪರ್ ಸಪೋರ್ಟ್ ಬಂದ್ರೆ ಥ್ಯಾಂಕ್ ಯು ಸಂತೋಷ್ ಸಂತು ಹಾಯ್ ಪನಂದಲೆ ಹಾಯ್ ಸಂತೋಷ್ ಬ್ರದರ್ ಎಂಚೊಲ್ಲಾರ ಒನಸಾಂಡೆ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಅಂದಾರ್ಲ ಏರ್ಪುರ ಲೈಕ್ ಕೊಡ್ಚಾರ ಒಂಜಿ ಲೈಕ್ ಕೊರ್ಲೇವೆ ಅನಿಲನ್ನೇ ನಮ್ಮ ಹುಷಾರು ಉಲ್ಲ ಈರು ಎಂಚ ಉಲ್ಲಾರು ಎಂಕ್ಲ ಹುಷಾರು ಉಲ್ಲ. ಸ್ಟೈಲಿಶ್ ಬಾಯ್ ಚೇತನ್ ಹಾಯ್ ಹಾಯ್ ಚೇತನ್ ಬ್ರದರ್ ಎಂಚೊಲ್ಲಾರು ಹಾಯ್ ಹಾಯ್ ಆರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಹಾಯ್ ಹಾಯ್ ಲೈಕ್ ಕೊಡ್ತಿಯಡ ಲೈಕ್ ಕೊರ್ಲೆ ಎಂಕಲ ಚಾನೆಲ್ಗೆ ಏರ್ಪುರ ಕನೆಕ್ಟ್ ಆಗ್ತಿಯಡ ಚಾನೆಲ್ಗಳ ಕನೆಕ್ಟ್ ಆಲೆ. ಸತೀಶ್ ಅನ್ನೆ ಎಂಕ್ ಗೊತ್ತುಜ್ಜಿ ಎಂಕ ಅಕ್ಕ ಪಾರ್ಟಿ ಕೊರೋಡು ಬೈಕ್ ದ ಪನಂದುಲೇರು ಸತೀಶ್ ಅನ್ನೆ. ಓಕೆ ಓಕೆ ಎಲ್ಲಂಜಿ ಬಲೆ ಪಾರ್ಟಿ ಕೊರ್ಕ ಸಂಡೇ ಬಲೆ ಸಂಡೇ. ಕುಂದಾಪುರ ಹುಡುಗ ಎಂಚ ಉಲ್ಲಾರ್ ಬ್ರದರ್ ಎಂಕ್ಲು ಹುಷಾರುಲ್ಲ ಕುಂದಾಪುರ ಅನ್ನ ಇರಂಚೊಲ್ಲಾರ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬರ್ತೀನತೆ. ಓಕೆ ಓಕೆ ಥ್ಯಾಂಕ್ ಯು ಲೈವ್ ಬರ್ತೀನಾಯ್ಕ ಇಂಚನೆ ಬಲೆ ಸಪೋರ್ಟ್ ಮಾಡ್ತಂದಿಪ್ಲಿ. ಶಿವಕುಮಾರ್ ಅನ್ನ ಬಂದ್ರು ಹಾಯ್ ಹಾಯ್ ಶಿವಕುಮಾರ್ ಅನ್ನ ಹೇಗಿದ್ದೀರಿ ನೀವು ಊಟ ಆಯ್ತಾ ನಿಮ್ದು? ಸಂತೋಷ್ ಅಂತೂ ಎಂಚ ಉಲ್ಲಾರ್ ಬ್ರದರ್ ಹುಷಾರುಲ್ಲ ಸಂತೋಷ್ ಬ್ರದರ್ ಇರೆಂಚೊಲ್ಲಾರು ಅನಸಾಂಡೆ. ಹೇಮಕ್ಕ ದೂರ ಪೋಯ್ರು ಸತೀಶ್ ಅಣ್ಣ ಹೇಮಕ್ಕ ದೂರ ಪೋಯ್ರಿ ಅರೆ ಮಂಡೆ ವೆಚ್ಚ ಅಣ್ಣ ಅಂದ್ ಮಾರೆ ಒಂದು ಪೂರ ಏಪಲ ಬರ ಮುಗುಲ್ ಪುರ ಹೋಲಿತ್ತೇರು
ಅತ್ತಿಯೇ ಏನು ಗೊತ್ತುಂಡ ಒಂದು ನನ್ನ ಬದನೆ ಟೊಮೆಟೊ ಬೀಟ್ರೂಟ್ ಕ್ಯಾರೆಟ್ ಪೂರ ಬರ್ಪೇರು ಪೋಡಿಗ್ಯಾನರಿಗೆ ಸತ್ಯ ಆರು ಪಂಜಿ ಉಂಡು ಬಂದಿರತ್ತ ಐಕ್ ಪೂರ ಆಗಲು ಪೂರ ಬತ್ತನು ಮತ್ತೆ ಬೆಳ್ಳುಳ್ಳಿ ಸತೀಶ್ ಬೋಡ ಅನ್ನ ಏನ ಪದ್ರಾಳಿಗೆಲ್ಲ ಪಂಜಿ ಓಲ್ಲ ಯಾವ ಅಂದು ಬೆಳ್ಳುಳ್ಳಿ ಬೋಡು ಹಾ ಬೆಳ್ಳುಳ್ಳಿ ಬಸ್ಸೆ ಬತ್ತೇರು ಕಬಾಬಲು ಬೋಡು ಒಂದು ಸೈಡ್ ಬದನೆಕಾಯಿ ಬಸಮ್ಮ ಬತ್ತೇರು ಬದನೆ ಎಲ್ಲ ಬೋಡು ಬದನೆ ಪೋಡಿ ಮಲ್ಪನ ನಿಂಬೆ ಹಣ್ಣು ಲಿಂಗಣ್ಣೆ ಅವ ಬತ್ತೇರು ಮಿತ್ತು ಪಾಡ್ರ ಪುಳಿ ಬೋಡತ್ತ ಭಾರಿ ಜನ ಬತ್ತೇರಿ ಕೂ ಹೇಮ ಅಕ್ಕ ಕೆಬಿ ಕೊರ್ಪುನ ಯಾವ್ ಬಲೆ ಪನಂದುಲ್ಲೇರು ಹೇಮಕ್ಕ ಬಲೆ ಬಲೆ ಕೆಬಿ ಕೊರ್ಪುನ ಯಾವ್ ಪಾತೆರ್ಲಿ ಬಲೆ ಪೂರಾ ಫಸ್ಟ್ ಟೈಮ್ ಇನ್ನಿ ಬತ್ತೀನಿ ಸುಮಾರು ಜನ ಫಸ್ಟ್ ಟೈಮ್ ಬತ್ತೀನಿ ಆರ್ ಕೆಬಿ ಕೊರಂದುಲ್ಲೇರು ಅಂದು ನಾಗೇಶನ್ನ ದೂರ ಬತ್ತಿರು ಸರೋಜಕ್ಕ ನಾಗೇಶನ್ನೆ ಜ್ಯೋತಕ್ಕ 33 ಜನ ಬೈದರು 26 ಲೈಕ್ ಜ್ಯೋತಕ್ಕ ನಂಗೆ ದೂರ ಓದ್ತಿರು ಗೊತ್ತುಜಿ ಜ್ಯೋತಕ್ಕೆಲ್ಲ ಬೈದಿದ್ದೀರು ಸರೋಜಕ್ಕ ವಾಣಿ ಅಕ್ಕ ನಾಗೇಶನ್ನೇ ತಾನೆ ದೂರ ಹೋಗ್ತಾರಪ್ಪ ನಾಗೇಶನ್ನೆಲ್ಲ ಬೈದಿದ್ದೀರು ಬದನೆಕಾಯಿ ಬಸಮ್ಮ ಪೋಯರೆ ಕ್ಷಮಾ ರಾಯ್ ಹಾಯ್ ಹಾಯ್ ಕ್ಷಮಾ ಸಿಸ್ಟರ್ ಹೇಗಿದ್ದೀರಾ ಊಟ ಆಯ್ತಾ ನಿಮ್ದು ಲೈಕ್ ಕೊಡಿ ಅಕ್ಕ ಲೈವಿಗೆ ಬಂದದ್ದಕ್ಕೆ ತುಂಬಾ ಧನ್ಯವಾದಗಳು ಊಟ ನಿಮಗೆ ಆಯ್ತಾ ಊಟ ಆಯ್ತಾ ನಿಮ್ದು ಲೈವ್ಗೆ ಒಂದು ಲೈಕ್ ಕೊಡಿ ನಮ್ಮ ಚಾನೆಲ್ ಕನೆಕ್ಟ್ ಆದಾಗ ಆಗದಿದ್ರೆ ಚಾನೆಲ್ ಕೂಡ ಕನೆಕ್ಟ್ ಆಗಿ ಯಾನ್ ಉಳ್ಳೆ ಈರ್ನ ಅನ್ನೆ ಪೋಡಿಗೆ ಬೊಡ್ಚಿ ಇರೆಗ್ ಬಲೆ ಅಕ್ಕ ಯಾನ್ ಉಳ್ಳೆ ಈರ್ನ ಅನ್ನೆ ಪೋಡಿಗೆ ಬೊಡ್ಚಿ ಇರೆಗ್ ಬಲೆ ಅಕ್ಕ ಏಮಕ್ಕ ಬಂದ ದಾದೆ ಸತೀಶಣ್ಣ ವರ್ತನೆ ಅಜ್ಜಿ ಕಮೆಂಟ್ ಇರ್ನ ದಾದ ಅಂದ್ರೆ ಯಾನ್ ಉಳ್ಳೆ ಸರಿ ಉಳ್ಳೆ ಈರ್ನ ಅನ್ನೆ ಪೋಡಿಗೆ ಬುಡ್ಚಿ ಇರೆಗ್ ಬಲೆ ಅಕ್ಕ ದಾದ ಅಂದೆ ಅರ್ಥ ಆಯ್ತು ಎನ್ನ ಆಂಡ ವನಸ ನಿಖಿಲ್ನ ಆಂಡ ನಿಖಿಲ್ ದಾನೆ ಪೇಸ್ ತೋಪ್ ಜರ್ ತೋಪಾವ್ ಜರ್ ತೂಲೆ ಕ್ಷಮಾ ಅಕ್ಕ ಪೇಸ್ ಅವೇ ಪೇಸ್ ತೋಜುಜಿ ಎಂಕ್ಲೆಗ್ ಇಲ್ಲ ನೆಟ್ವರ್ಕ್ ಇಜ್ಜಿ ಮಾರ ಎಂಕ್ಲು ಮುಲ್ಪ ಇದೇ ಜಾಲ್ಡ್ ಕುಲ್ಲು ನಂಚ ನೆಟ್ವರ್ಕ್ ಇಜ್ಜಕ್ಕ ಅವ್ ಲೈಟ್ ದೂರಡುಂಡು ಮುಲ್ಪ ಲೈಟ್ ಇಜ್ಜಿ ಅಂಚ ತೋಜುಜಿ ನೆಟ್ವರ್ಕ್ ಇಜ್ಜತೆ ಅವೇ ಬಂಗ ನೆಟ್ವರ್ಕ್ ಪ್ರಾಬ್ಲಮ್ ಅಲ್ಲ ಪಿದೆಡ್ ರಡ್ಡು ಕುರ್ಚಿ ದಿದ್ದು ಕುಲೋಂದ ಬೊಕ ವಿಡಿಯೋ ಉಂಡು ತೂಲೆ ಮೋನೆ ಬೋಡಂಡ ವಿಡಿಯೋ ಡೆ ತೂಡತ್ತೆ ಶಿವಕುಮಾರ್ ಡಿ ಎಂ ಹಾಯ್ ಪನ ಹಾಯ್ ಹಾಯ್ ಹೇಗಿದ್ದೀರಾ ಅರೆ ಕಡರ ಬತ್ತೇರಿ ಶಿವಕುಮಾರ್ ಅನ್ನ ಊಟ ಆಯ್ತಾ ನಿಮ್ದು ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಊಟ ಏನು ಸ್ಪೆಷಲ್ ನಿಮ್ಗೆ ಮಳೆ ಉಂಟಾ ನಿಮ್ಮೂರಲ್ಲಿ ಬರ್ಸ ಉಂಟಾ ನಿಮ್ಮೂರಲ್ಲಿ ಹೇಗಿದ್ದೀರಾ ತುಳು ಕಲ್ಪಲೆ ನಿಕ್ಲು ಎಂಗ್ಲಡ ತುಳು ಪಾತಿಯರ್ಲಿ ಕನ್ನಡದ ಪೂರ ಏರೇರು ಪುಲ್ಲರು ಪೂರ ತುಳು ಕಲ್ಪೋಡು ತುಳುಟ್ಟೆ ಪಾತಿರ್ದು ತುಳುಟ್ಟೆ ಮೆಸಲಿ ಮಲ್ಪಲಿ ಹೇಮಕ್ಕ ಪನಂದೆ ಪೋಯರ ಅಂದತೆ ಸತೀಶಣ್ಣ ಆರು ಬೆಳ್ಳುಳ್ಳಿ ಪುರ ಬಣ್ಣಗರೆ ಪೂಡಿಗೆ ಆರು ಪೂರ್ಷ ಬೇರೆ ಅಂದು ಅದು ಕೊನ ದಿಯರ ಅಂದ್ ಪುರ ಬೆಳ್ಳುಳ್ಳಿ ಬದನೆ ಪುರ ಬತ್ತಿನತ ಇಕ್ಕ ಬನ್ನಿ ಹೇಮಕ್ಕ ಪೋಡಿ ಹೊರ್ಚಿ ಬಲ್ಲೆ ಎಂದ್ ಓಕೆ ಅನ್ನೆ ಉಳ್ಳೆ ಬಲೆ ಅಕ್ಕ ಇರು ಪೋಡಿ ಹೊರ್ಚಿ ಯಾನ್ ಉಳ್ಳೆ ಈರ್ನ ಅನ್ನೆ ಪೋಡಿಗೆ ಬೊಡ್ಚಿ ಇರೆಗ್ ಬಲೆ ಅಕ್ಕ ಅಂದ ರಂಚ ಬನ್ನಿ ಸತೀಶಣ್ಣ ಇತ್ತೆ ಅರ್ಥ ಆಂಡ್ ಅರ್ಥ ಆಂಡ್ ಸತೀಶಣ್ಣ ಅವೇ ಯಾನ್ ಉಳ್ಳೆ ಈರ್ನ ಅನ್ನೆ ಪೋಡಿಗೆ ಬೊಡ್ಚಿ ಇರೆಗ್ ಬಲೆ ಅಕ್ಕ ಪನ್ಯರ ಗೊತ್ತಾನ್ ಹೇಮ ಅಕ್ಕಗು ಪನ್ನಿ ಯಾನ್ ಉಳ್ಳೆ ಬಲೆ ಪನ್ನಿ ಪೋಡಿಗೆ ಬುಡ್ಚಿ ಅನ್ನೆ ಉಳ್ಳೆ ಅಂದಂದು ಅರ್ಥ ಆಂಡಿ ಎಂಗ ಅರ್ಥನ ಒಂಚೂರು ಲೇಟ್ ಆಪುಂಡು ಸತೀಶ್ ಅನ್ನ ಪ್ರಾಯಣತೆ ದಾದ ಅಲ್ಪುಂಡು ಸತೀಶ್ ಅನ್ನ ಪ್ರಾಯಣತೆ ಅಂಚ ಪಕ್ಕ ಪಕ್ಕ ಈನಲ್ಲ ಅರ್ಥ ಆಪುಚ್ಚಿ ಕ್ಷಮಾ ಸಿಸ್ಟರ್ ಉಳ್ಳಾರೆ ಹೇಮ ಅಕ್ಕ ಪೋಯಿನೆ ನಂದು ಮಾರೆ ಅಗಲ್ ಪೂರ ಬರ್ನಾಗ ಬೆಳ್ಳುಳ್ಳಿ ಬಸ್ಯ ಪೂರ ಬತ್ತಿರತ್ತ ಅರೆ ಪೋಡಿಗೆ ಅಂಡ್ ಸತೀಶನ್ ಅಂದೆ ನಾಯಿ ಬತ್ತದನ್ ಬಂಜಿ ಐಕ ಬನ್ನಿ ಶಾಲೆಗ್ ಪೋಲೆ ಪಂಡ ಗುಡ್ಡೆಡ್ ಗುಲ್ಲರ ಗಾಂಡಿರೆ ಅಂದಿ ಅಪ್ಪಗ ಗುಡ್ಡೆಡ್ ಗುಲ್ಲರ ಅಂಡ್ ಇತ್ತೆ ಜಾಲ್ಡ್ ಗುಲ್ಲರ ಅಂಡ್ ಸತೀಶ್ ಅನ್ನ ಅಪ್ಪಗ ಗುಡ್ಡೆಡ್ ಗುಲ್ಲರ ಅಂಡ್ ಇತ್ತೆ ಜಾಲ್ಡ್ ಗುಲ್ಲರ ಅಂಡ್ ಜಾಲ್ಡ್ ಗುಲ್ಲುಂಡ ಬರ್ಪುಜಿ ಓದಾರ್ಲ ಬರ್ಪುಜಿ ಅಪ್ಪಗ ಶಾಲೆಡ್ ಪೋಪುನ ಗುಡ್ಡೆಡ್ ಗುಲ್ಲರ ಅಂಡತ್ತ ಶಿವಕುಮಾರನ್ನೇ ಮಧ್ಯಾಹ್ನ ಮಳೆ ಬಂತು ಸಂಜೆ ಸ್ವಲ್ಪ ಮಳೆ ಊಟ ಆಯ್ತು ಅದೇ ಅನ್ನ ಸಾರು ಅದೇ ಅನ್ನ ಸಾರ ಮಧ್ಯಾಹ್ನದ್ದೇ ಅದು ಅಂದು ಅನ್ನ ನಿಜ ಅಂದ ಸತೀಶ್ ಅನ್ನ
ಯಾನ್ ಗುಡ್ಡೆಡ್ ಕುಲ್ದು ಜಾವೆ ಯಾನ್ ಶಾಲೆಡೆ ಕುಲ್ದುನು ಕ್ಲಾಸ್ ಡಿ ಇತ್ತೆ ಮಕ್ಕ ದೂರ ಪೋಯ್ ಈರ್ನ ನೆಟ್ವರ್ಕ್ ಪೋಂಡೆ ಕೇನುಜಾ ಅದು ನಂಕ್ಲ GB ಮುಗಿನ ವಾಯ್ಸ್ ಕೇನುಜಾ ಒಂಜಿ ನೆಟ್ವರ್ಕ್ ಮಾರೆ ಕರ್ಮ ನೆಟ್ವರ್ಕ್ ಪ್ರಾಬ್ಲಮ್ ವಾಯ್ಸ್ ಕೇನುಜಾ ಸತೀಶ್ ಅಣ್ಣ ಕೇನುಜೆ ನೆಟ್ವರ್ಕ್ ಒಡೆ ಪೋಪುಣೊಂದು ಮಾರ್ರೆ ಸರಿ ಆಂಡೆ ಪಾತೆರ್ಲೆ ಪನಂದುಲ್ಲೆ ಸರಿ ಆಂಡೆ ಓಕೆ ಈರೋಂಜಿ ಪನ್ಪರತ್ತ ಅವು ಖುಷಿ ಆಪುನ ಎಂಕ್ ಥ್ಯಾಂಕ್ಸ್ ಇರೇಗ್ ಮನಸ ಆಂಡ ಸತೀಶ್ ಅಣ್ಣ ನಿಜನಾಯ್ತು ಪಂಜಿ ಬತ್ತಿದ್ದೀನಿ ಪಂಜಿ ಬತ್ತಿನ ನಾಯಿ ಬತ್ತಿದೆ ನಿನಗೆ ಶಿವಕುಮಾರನೇ ಪನಂದ್ರೆ ಮಂಡೆ ಬೆಚ್ಚಾಂಡು ಪೋದು ಎನ್ನ ಬುಡೇದಿನ ಒಟ್ಟಿಗೆ ಮದಿಮೆ ಆಂಡು ಇರೆಗು ಅಂಚನೆ ಬುಡೇದಿನ ಒಟ್ಟಿಗೆ ಮದಿಮೆ ಆತನ ಅತ್ತಿಯೇ ಮದಿಮೆ ಆಯ್ಬಕ್ಕ ಬುಡೇದಿ ಆತನ ಶಿವಕುಮಾರ ಅಣ್ಣ ಇರೇ ಮದಿಮೆ ಆಡೋದು ಮೆಂಚಯ್ಯ ಬುಡೇದಿ ಆಯ್ನಿ ಆರ್ನಂಜಿ ಕಾಮಿಡಿ ಮಾರ್ರೆ ಮದಿಮೆ ಆಡೋದು ಮೆಂಚ ಬುಡೇದಿ ಆಯ್ನಿ ದಾದಾಂಡು ಶಿವಕುಮಾರ ಅಣ್ಣ ವಂಚ ಮಂಡೆ ಬೆಚ್ಚಾಂಡು ಗೆರೆಗಿ ಪೋದು ಎನ್ನ ಬುಡೇದಿನ ಒಟ್ಟಿಗೆ ಮದಿಮೆ ಆಂಡು ಇರೆಗು ಅಂಚನೆನ ಕೇನಂದುಲ್ಲೇರು ಎಂಕ ಅಂಚ ಅತ್ತಿಯೇ ಎಂಕ ಮದಿಮೆ ಆಯ್ಬಕ್ಕ ಬುಡೇದಿ ಆಯ್ನಿ ಮದಿಮೆ ಬುಡೇದಿಡೆ ಮದಿಮೆ ಆತನ ಅತ್ತು ಮದಿಮೆ ಆಯ್ಬಕ್ಕ ಬುಡೇದಿ ಆಯ್ನಿ ಸತೀಶ್ ಅನ್ನೆ ಗಾಳಿ ಉಂಡೆ ಅಲ್ಪ ಗಾಳಿ ಇಜ್ಜಿ ಸತೀಶ್ ಅಣ್ಣ ಬಂಡ ಚೂಚೂರು ಬರ್ಪುಂಡು ಮೋಡ ಉಂಡು ಜಾಸ್ತಿ ಮೋಡ ಉಂಡು ಅಂಚಾದು ಹೇಮಕ್ಕ ಬತ್ತೀರ ಹಾಯ್ ಪನಂದುಲ್ಲೇರು ನೀಲನಗೌಡ ಪಾಟೀಲ್ ಹಾಯ್ ನೀಲನಗೌಡ ಪಾಟೀಲ್ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ದು ಎಂಕ್ ಮದಿಮೆನೆ ಇಜ್ಜಿ ಆಂಡು ಸತೀಶ್ ಅಣ್ಣಗ್ ಮದಿಮೆದ ನೆನಪು ಮಲ್ತೇರು ಚೆಕ್ ಆರೊಂಜಿ ಮದಿಮೆದ ನೆನಪು ಮಲ್ತಿತ್ತೆ ಸತೀಶ್ ಅಣ್ಣಗ್ ಇತ್ತೆ ವಾಯಜಿತ್ತೆ ಎಂಕ್ ಮದಿಮೆನೆ ಇಜ್ಜಿ ಆಂಡು ವನಂದುಲ್ಲೇರು ಇಜ್ಜಿ ಆಪುಂಡಿ ಮದಿಮೆ ಆಪುಂಡವೆ ಸತೀಶ್ ಅಣ್ಣ ಬೇಜಾರು ಮಲ್ಪೊಡಿಸಿ ಮದಿಮೆ ಆಪುಂಡು ಅವೇ ಸತೀಶ್ ಅಣ್ಣ ಇರ್ ಮಂಡೆ ಮಲ್ಪೊಡಿಸಿ ಇರೇ ಒಂಜಿ ನಾಡುಗ ಐತೆ ಬೇಗ ನಾಡುಗ ಲಗ್ನ ಕೂಡ್ದು ಬರಡತ ಇದು ಯಾವ ಹಾಸ್ಯ ಮಾರಾಯ ಅಂತ ಹೇಳ್ತಿದ್ದಾರೆ ನೀಲನಗೌಡ ಅದು ಸ್ವಲ್ಪ ಹಾಸ್ಯ ತುಳು ಹಾಸ್ಯ ಭಾಷ್ಯ ಮಾರಾಯ ಹಾಸ್ಯತ್ ಭಾಷ್ಯ ಅದು ತುಳು ಭಾಷ್ಯ ತುಳು ನೀವು ಕನ್ನಡ ಅಲ್ಲ ನೀವು ಕನ್ನಡಕ್ಕೆ ಮಾತಾಡ್ತೀರಾ ಹಾಗೆ ನಾವು ತುಳು ಮಾತಾಡ್ತೇವೆ ನಮ್ಮ ಭಾಷೆ ತುಳು ಕಲಿಬೇಕಲ್ವಾ ಕಲೀರಿ ತುಳು ನಿಮ್ದು ಊರು ಯಾವುದು ನೀಲನಗೌಡ್ರೆ ಪಾಟೀಲ್ ಅವರೇ ಊರು ಯಾವುದು ನಿಮ್ದು ಊಟ ಆಯ್ತಾ ಏನು ಸ್ಪೆಷಲ್ ನೀಲನಗೌಡ ಹೇಮ ಕಾಯಿ ಬಂಡೇರು ಕೂಡ ದೂರ ಪೋಯರು ಒರ್ಮ ಜನ ಉಳ್ಳೇರು ಕುಶಾಲ್ ಪಾತೆರಡು ಅಣ್ಣ ಪನಂದುಲೇರು ಅಂದ ಶಿವಕುಮಾರಣ್ಣ ಕುಶಾಲ್ ಪಾತೆರೊಡಿ ಎಂಕುಲು ಕುಶಾಲೆ ಪಾತೆರ್ನು ಎಂಕುಲು ಕಾಮಿಡಿಯೇ ಪಾತೆರ್ನು ಕಿಶೋರನ್ನೇ ಬತ್ತೇರು ನಾನು ಬಂದೆ ಭವ್ಯ ಅಕ್ಕ ಪನಂದುಲ್ಲೇರು ಲೈಕ್ ಕೊಡಿ ಬಲೆ ಕಿಶೋರನೆ ಎಕಡೆ ಬರಡಿತ್ತು ನೀರು ಬಾರಿ ಗಮ್ಮತ್ತಿತ್ತು ಎಕಡೆ ನೀರು ಬರ್ನಾಗ ಚೂರು ಲೇಟ್ ಆರು ಕೊರುವೇರು ಕೊರ್ಪೇರಿಯಾ ನೀರು ಟೆನ್ಷನ್ ಅಲ್ಪೊಡಿಚಿ ಸತೀಶ್ ಅನ್ನೆ ಎನ್ನ ಅಕ್ಕನಗುಲು ಪೂರ ಪೊಕ್ಕಡೆ ಒಂಜಿ ಪೊನ್ನು ತೂವರೆಗ ಹತ್ತುಜಿ ಅಂದಿ ಅಕ್ಕನಗುಲು ಪೊಕ್ಕಡೆ ಒಂಜಿ ಪೊನ್ನು ತೂತುಜೇರು
ನನಗಿರ ತೂಲೆ ಬನ್ನಿ ನಾನು ಆಯ್ತೆ ಅರೆ ಆಯ್ತು ಹೆಂಗ್ ತೂಡಪ್ಪ ಯಾನೆ ತೂಡಾಪು ನಂದು ಇಜಿಂಡ ಅನನ್ಯ ಚಪ್ಪನೆನೆ ತೂಡತ್ತ ಹ್ಮ್ ಸಫರಿತ್ತನ ಸಫರದನ್ನ ತೂಡತ್ತೆ ಅವು ಪಂಡ್ರ ಆಪುಜಿ ಮಾರೆ ಬೊಕ್ಕ ತೋರ ಎರಡ ಏರ್ ಎಂಕ್ ಬೆಟ್ಟಿದೀಪ್ ನೀರ್ ಅವು ಪನ್ನರ ಆಪುಂಡ ಅದೇ ತೂಲೆಗೆ ಸತೀಶಣ್ಣ ಸಪುರ ಎತ್ತನ ಸಪುರದನೆ ಪೊನ್ನಾಡಿಗೆ ಅವು ಪೂರ ಪಂಡ್ರ ಆಪುಜಿ ಸಪುರನೆ ಎಡ್ಡೆ ಮರ ಸಪುರನೆ ಪುರ್ಲು ತೂವರ ಬೊಕ್ಕ ಈ ತೋರ ತೋರಾಂಡ ಎರಡ ಐಕ್ ಏತ್ ದಾದಾಂಡ್ ಪೊರ್ಲಿತ್ತಿನಲ ಸೋಕ್ ತೋಜಿ ಜಿಯಲ್ಲ ಸುಡ ನನಗೆ ಈ ತೋರ ಮಗ ಐಟೈತೆ ಗಲಾಟೆ ಅಯ್ಯೋ ದೇವ ಸಪುರನೆ ಎಡ್ಡೆ ತೂವರ್ಲ ಶೋಕ್ ತೋಜಿನು ದಾಯ ಬಾಯ ಮೈಪುಡು ಒಂದು ತೋರಂಡೇನ ಕಿಶೋರನ್ನ ಉಲ್ಲಾರೆ ಉನಾಸಂಡ ಕಿಶೋರನ್ನ ಅರೆ ಲೈಕ್ ಕೊರ್ತು ಜರ ಅಂದ್ ಆರು ಇಜ್ಜೇರು ಆ ರೀತಿ ಇಜ್ಜಿ ಉಳ್ಳೇರಂಡ ಇಂಜನ್ ಉಳ್ಳೇರದ ಕಿಶೋರನ್ನ ಇಜ್ಜೇರು ಯಾರು ಪೋಯರು ಪಾತೆರ್ದು ಪೋಯಿನಾರು ಬರುವೇರು ಇತ್ತೆ ಏಮಕ್ಕ ದುಡಿತಾರೆ ಸತೀಶ ನೆಲ ಇಜ್ಜೇರಿ ಮಕ್ಕಳ ಇಜ್ಜೇರಿ ಏರ್ಲೇಜ ಐನ್ ಜನ ಉಳ್ಳೇರಿ ಕುದ್ಯದಾಗಲಿ ಪೂರ ಪಿರುವಂತು ಬೇರೆ ಉದ್ದದಾಗಲಿ ಎದುರುವಂತು ಬೇರೆ ಅವ್ರು ಪಿರಾಡ್ದೇರು ಉಳ್ಳಾರಂದೇ ತೋಜ್ ಅಕಲ್ದಿರು ಬೆಳ್ಳುಳ್ಳಿ ಬದನೆ ಕಬಾಬು ಗೋಬಿ ಅ ಪೂರ ಕಬಾಬ್ ಬುಡಂದುಲ್ಲೆ ಉಳ್ಳೆ ಅವೇ ಆನ್ ಪನ್ಯತ ಉದ್ದದಾಗಲಿ ಪೂರ ಎದುರುಡು ಬೇರೆ ಮಗ ಕುದ್ಯದಾಗಲಿ ಪಿರಾಡ್ ಬೇರೆ ಅಗಲ್ ಕಾರ ಬರ್ತದ ಅಂಡಲ್ಲ ಕೇಳಲಿ ಸಪ್ರದ ಏಮಕ್ಕ ಈರು ಪಾತೆರಡು ಈರು ಪಾತೆರಡು ಪೋಲೆ ಪನಂದುಲ್ಲೇರು ಒಡೆ ಪೋಪುನಿತ್ತೆ ಹೇಮಕ್ಕ ಕತ್ತಲೆ ಕೊಡಿ ಪಪ್ಪನು ಇತ್ತೆ ಪೋಡು ನಾನೈತೆ ಏರ್ನ ಕೈಕಾರ ಬರ್ತಂಡಲ್ಲ ಒಂಜಿ ಪೊನ್ನು ತೂವಡೆ ಸತೀಶನ್ನೆ ಪೂರ ಉಲ್ಲ ಅನ್ನ ಅಂದಂದು ಪೂರ ಉಲ್ಲೇರಿ ಏರ್ಲ ಪನ್ಪುಜರತೆ ಕೇನುಜಿ ನೆಟ್ವರ್ಕ್ ಇಜ್ಜಿ ಒಂಜಿ ನೆಟ್ವರ್ಕ್ ಮಾರೆ ಕರ್ಮ ಮಂಡೆ ವೆಚ್ಚಾಪುನೆಂಕ್ ಶಿವಕುಮಾರನ್ನೇ ಪನಂದ್ರೆ ಪಾಟೀಲ್ ಇದು ಉಡುಪಿ ಕನ್ನಡ ಹಾಗೂ ತುಳು ನಾನು ಹುಬ್ಬಳ್ಳಿಯಲ್ಲಿ ಕೆಲಸ ಮಾಡಿದ್ದೀನಿ ಹೋಟೆಲ್ ಪರಾಗ್ ಬಾರ್ ಆರ್ ಪಾಟೀಲ್ ಅನ್ನಡ ಪಾತೆರಂದುಲ್ಲೇರ್ ಪಾಟೀಲನ್ನ ಇಲ್ವ ಅಂತ ಮಾರ್ರೆ ಶಿವಕುಮಾರನ್ನ ಅವರು ಈಗ ಮಾತಾಡುದಿಲ್ಲ ನೆಟ್ವರ್ಕ್ ಅವರು ಇದು ಭಾಷೆ ಅರ್ಥ ಆಗುದಿಲ್ಲ ಅಂತ ಹೋದ್ರಂತ ಇರಾಗ ನೆಟ್ವರ್ಕ್ ಸರಿ ಇಜ್ಜಿ ಇಂದ ಆಯ್ಜಿ ಮಾರ್ರೆ ಛೇ ಇಂದಂಜಿ ಕರ್ಮದ ನೆಟ್ವರ್ಕ್ ಮಾರ್ರೆ ಮಂಡೇ ಪಾಡು ನೆಟ್ವರ್ಕ್ ಕಿಶೋರನ ಮತ್ತೆ ಎನ್ನ ಸ್ವಿಚ್ ಆಫ್ ಆಪುಂಡು ಬೇಜಾರು ಮನ್ಪೊಡ್ಚಿ ಅವೇ ಅಕ್ಕ ಸತೀಶನ್ನೇ ಕಿಶೋರನ್ನೇ ಕಿಶೋರನ್ನ ದಾದಾಂಡ್ ಚಾರ್ಜ್ ಇಜ್ಜೆ ಮಲ್ಲೇಜ್ ಕಿಶೋರನ್ನ ಚಾರ್ಜ್ ಇಜ್ಜೆ ಮೊಬೈಲ್ ಓಕೆ ಅವೇ ಬಾಂಡ ಚಾರ್ಜ್ ಇಜ್ಜಿನಲ್ಲ ಬತ್ತಾರತ ಮಸ್ತ್ ಟ್ಯಾಂಕ್ಸ್ ಸಪೋರ್ಟ್ ಮಾಡ್ತಾರತ ಕಿಶೋರನ್ನ ಓಕೆ ಎಲ್ಲೆ ಬಲೆ ಅವೇ ಎಲ್ಲೆ ಪಾತೆರ್ಲೆ ಕಿಶೋರನ್ನ ಸತೀಶನ್ನ ಐತಕ ಏನ ವಾಯ್ಸ್ಗೇನುಂಡೆ ನೆಟ್ವರ್ಕ್ ಭಾರಿ ಸಮಸ್ಯೆ ಮೋಡ ಉಂಡತೆ ಮಸ್ತ್ ಮೋಡ ನೆಟ್ವರ್ಕ್ ಜಾಸ್ತಿ ಲೈವ್ ಉಂಡತ ಲೈವ್ ಲಂಚಿನಿ ఒక ಅಪ್ಲೋಡ್ ಮಾಡ್ತೀನಿ ನೆಟ್ವರ್ಕ್ ಸತೀಶನ್ನ ಐತೆ ಕರೆಕ್ಟ್ ಅಂಡ ವಾಯ್ಸ್ಗೇನುಂಡ ನೆಟ್ವರ್ಕ್ ಜಾಸ್ತಿ ಬಾರ ಅಣ್ಣ ನಿಮ್ದು ಅವ್ರದ್ದು ಬಾರ್ ಈಗ ಬಾರಲ್ಲಿ ಇಲ್ಲ ಅವರು ಸಂಜನಾ ದೇವಡಿಗ ಅಣ್ಣ ಕನ್ನಡ ಬರಲ್ವಾ ಕನ್ನಡ ಬರ್ತದೆ ಸಂಜನಾ ಅಕ್ಕ ಒಂದು ಲೈಕ್ ಸಂಜನಾ ಸಿಸ್ಟರ್ ಕನ್ನಡ ಬರ್ತದೆ ನೀವು ಕಮೆಂಟ್ ಮಾಡಿ ಮಾತಾಡ್ತೇವೆ ಕನ್ನಡ ಬರ್ತದೆ ಆಯ್ತಾ ಸಂಜನಕ್ಕೆ ಒಂದು ಲೈಕ್ ಕೊಡಿ ಊಟ ಆಯ್ತಾ ಹೇಗಿದ್ದೀರಾ ಮಳೆ ಉಂಟು ನಿಮ್ಮೂರಲ್ಲಿ ಏನು ಇವತ್ತು ಸಾಂಬಾರು ಮಾಡಿದ್ದೀರಾ ನವರಾತ್ರಿ ಗಮ್ಮತ್ತ ನಿಮ್ಮೂರಲ್ಲಿ ಕಮೆಂಟ್ ಮಾಡಿ ಸತೀಶ್ ಅನ್ನಗ್ ಜೊತೆ ಆಂಡ್ ಬಾರ್ಗ್ ಅಂದಂದು ಜೊತೆ ಆಂಡ್ ಅರೆಗ್ ಸತೀಶ್ ಅನ್ನ ಎಸ್ ಹಾಕಿ ಏನುಂಡೆ ಸಂಜನಕ್ಕ ಓಕೆ ಅನ್ನ ಬಂದ್ರೆ ಸಂಜನಕ್ಕ ನೀವು ಕನ್ನಡ ಕಮೆಂಟ್ ಮಾಡಿ ಕನ್ನಡದಲ್ಲಿ ನಾವು ಕನ್ನಡ ಮಾತಾಡ್ತೇವೆ ನಮ್ದು ಕುಂದಾಪುರ ಮಾರ್ರೆ ಹೌದಾ ಮಾರ್ರೆ ಹೇಗಿದ್ದೀರಾ ಮಾರ್ರೆ ಹೌದಾ ಸಂಜನಕ್ಕ ಸೂಪರ್ ಹೇಗಿದ್ದೀರಾ ಮಾರ್ರೆ ನೀವು ಕುಂದಾಪುರದವರಾ ಕುಂದಾಪುರ ಕನ್ನಡ ಕುಂದಾಪುರ ಕನ್ನಡ ಸೂಪರ್ ಆಗ್ತದೆ ಕುಂದಾಪುರ ಕನ್ನಡ ಕೇಳಲಿಕ್ಕೆ ಹೇಗಿದ್ದೀರಾ ಮಾರ್ರೆ ನೀವು ಕುಂದಾಪುರ ಊಟ ಆಯ್ತಾ ಮಾರ್ರೆ ನಿಮ್ದು ಸತೀಶನ್ನ ಆಂಡು ಹೇಮಕ್ಕ ನಾಗೇಶ್ ಇಜ್ಜೆರತೆ ನಾಗೇಶ್ ಇಜ್ಜೇರು ನಾಗೇಶ್ ಉಲ್ಲೇರು ಕುಡ್ಲಾಡ್ ಉಲ್ಲೇರು ತಾನೇ ಬೈದು ಜರೀನಿ ಸತೀಶನ್ನ ಐತ ಕರೆಕ್ಟ್ ವಾಯ್ಸ್ ಕೇನುಂಡತೆ ದಾದಂದು ಪನ್ಲೆ ಅಕ್ಕ ಅಲ್ಲ ಮಾರ್ರೆ ಅಣ್ಣನ ನಂಗೆ ಇನ್ನು 19 ಅಷ್ಟೇ ಮಾರ್ರೆ ಅಯ್ಯೋ ಅದು ತೊಂದ್ರೆ ಇಲ್ಲ ಸಂಜನಕ್ಕ ನೀವು ಅಕ್ಕವೇ 19 ಆಗ್ಲಿ 29 ಆಗ್ಲಿ 39 ಆಗ್ಲಿ 9 ಆಗ್ಲಿ ಅಕ್ಕನೇ ನಾವು ಅಕ್ಕ ಅಂತ ಹೇಳುದು ನಿಮ್ಗೆ ಮರ್ಯಾದೆ ಕೊಟ್ಟು ಮಾತಾಡಿ ಅಭ್ಯಾಸ ನಮ್ಗೆ
ಸಂಜನಕ್ಕ ನೀವು ಅಕ್ಕವೇ ಇರ್ಲಿ ಆಯ್ತಾ, ತೊಂದ್ರೆ ಇಲ್ಲ, ಬೇಜಾರು ಮಾಡ್ಕೊಳ್ಬೇಡಿ. ಸಂಜನಕ್ಕ ನಾವು ಬೇಜಾರು ಮಾಡಬೇಡ್ರಿ ಸಂಜನಕ್ಕ ಆಯ್ತಾ. ನಾವು ಸಂಗಮೇಶನ್ನ ಬಂದ್ರು 28ನೇ ಮೆಚ್ಚುಗೆ ಕೊಟ್ಟಾಗಿದೆ ಸಹೋದರ ಸಹೋದರಿ. ಥ್ಯಾಂಕ್ ಯು ಅಣ್ಣ. ಸಂಗಮೇಶನ. ಬನ್ನಿ ಬನ್ನಿ, ಶುಭರಾತ್ರಿ ಎಲ್ಲರಿಗೂ. ಥ್ಯಾಂಕ್ ಯು ಸಂಗಮೇಶನ್ನ. ಸಂಜನಾ ಅಕ್ಕ ನಗಡ್ತಾ ಇದ್ದಾರೆ, ನಗಡಿ ನಗಡಿ ಖುಷಿಯಾಗಿರಿ ಸಂಜನಾ ಅಕ್ಕ, ನಗಡ್ತಾನೇ ಇರಿ. ಊಟ ಆಯ್ತಾ ಸಂಜನಕ್ಕ, ಶಿವಕುಮಾರ್ ಹೇಗಿದ್ದೀರಾ? ಅನ್ನೇ ಹೋಯ್ ಸಂಜನಾ, ನಾನಿದ್ದೇನೆ, ಹೆಂಗಿದ್ರಿ ಮಾರ್ರೆ? ಅವರಿದ್ದಾರೆ ಸಂಜನಕ್ಕ, ನೋಡ್ರಿ ನಿಮ್ಮ ಭಾಷೆಯವ್ರು ಇದ್ದಾರಲ್ಲ ಇಲ್ರಿ, ಇದ್ದಾರೆ ಇಲ್ಲಿ. ಹೆಂಗಿದ್ರಿ ಮಾರ್ರೆ ಕೇಳ್ತಾ ಇದ್ದಾರೆ ಶಿವಕುಮಾರ್ ಬ್ರದರ್. ಸಂಜನಕ್ಕ ಇದ್ದೀರಾ ನೀವು? ಹೋಯ್ ಕೊಕ್ರಿ ಬಕ್ರಿ ಎಂತ, ಅದು ನಿಮ್ಮ ಭಾಷೆ ಆಗಿಲ್ಲ. ಹೊಯ್ಕ್ರಿ ಬಕ್ರಿ ಎಂತದು ಮಾತಾಡ್ತೀರಿ ನೀವು? ಹೊಯ್ಕ್ ಬರ್ಕ್. ಹೇಮಕ್ಕ ಹಸ್ಬೆಂಡ್ ದಾದಾ ಮಲ್ಪೇರ್ ಕೇನಂದುಲ್ಲೆ ರೇಮಕ್ಕ, ಸತೀಶನಕ್ಕೆ ಏನಂದುಲ್ಲೆ ಹಸ್ಬೆಂಡ್ ದಾದಾ ಮಲ್ಪೇರ್ ಅಂದು. ಸಂಜನಕ್ಕ ಆಯ್ತು ಮಾರ್ರೆ ಬನಂದುಲ್ಲೇರು, ಸಂಜನಕ್ಕ ಆಯ್ತು ಮಾರ್ರೆ ಅಂದು. ಮರ್ಕಬೇಡಿ ನೀವು. ಹಾಗಂದ್ರೆ ಎಂತ ಸಂಜನಕ್ಕ ಮರ್ಕಬೇಡಿ ಅಂದ್ರೆ? ಹ್ಞೂ ಆಯ್ತು ಬನಂದುಲ್ಲೇರು ಸಂಜನಕ್ಕ. ಸಂಜನಕ್ಕ ಆಯ್ತು ಅಂತ ಹೇಳ್ತಿದ್ದಾರೆ. ಒಳ್ಳೆ ಗಮ್ಮತ್ ಮಾರ್ರಿ, ಒಳ್ಳೆ ಗಮ್ಮತ್ ಉಂಟಾ ಸಂಜನಕ್ಕ? ಒಳ್ಳೆ ಗಮ್ಮತ್ತು. ಹೊಲ್ಕ್ ಬರ್ಕ್ ಅದು. ಸತೀಶನಕ್ಕ ವರ್ಪುಂಡೆ ಕುಂದಾಪುರ ಕನ್ನಡ, ಹೇಮಕ್ಕ ವರ್ಪುಂಡೆ ಕುಂದಾಪುರ ಕನ್ನಡ. ಮಗಟ್ಟ ಗೊಬ್ಬರು ಪನಂದುಲ್ಲೇರು ಹೇಮಕ್ಕ, ಮಗಟ್ಟ ಗೊಬ್ಬರು ಅದೇ. ಹೇಮಕ್ಕ ಬರ್ಪುಂಡೆ ಕುಂದಾಪುರ ಕನ್ನಡ, ಸಂಜನಾ ಕಡೆ ಪಾತಿರ್ಲಿ ಅಲ್ಬೇಡಿ ಅಂತ. ಎಂತಪ್ಪ ಈನ ಬಂದ ಹೊಲ್ಕ್ ವರ್ಕ್ ಅಲ್ಬೇಡಿ ಅಂತನ. ಎಲ್ಲರೂ ಸೇರಿ ನನಗೆ ಒಂದು ಮದುವೆ ಮಾಡಿ ಮಾರ್ರೆ ನೀವು. ಎಲ್ಲರೂ ಸೇರಿ ಸತೀಶ್ ನನಗೊಂದು ಮದುವೆ ಮಾಡ್ರಿ. ಸಂಜನಕ್ಕ ಲೈಕ್ ಕೊಟ್ರಾ? ಸಂಜನಕ್ಕ ಲೈವ್ಗೆ ಒಂದು ಲೈಕ್ ಕೊಡಿ, ಮತ್ತೆ ನಮ್ಮ ಚಾನೆಲ್ ಕನೆಕ್ಟ್ ಆಗದಿದ್ರೆ ಚಾನೆಲ್ಗೆ ಒಂದು ಕನೆಕ್ಟ್ ಆಗಿ. ಹೊಯ್ಕ್ ಬರ್ಕ್ ಅಂತ ಹೇಳ್ತಿದ್ದಾರೆ ಶಿವಕುಮಾರ್ ಅವರು. ಸಂಜನಕ್ಕ ನಿಮ್ಮೂರಲ್ಲಿ ಮಳೆ ಉಂಟ್ರಿ? ಮಳೆ ಉಂಟಾರಿ? ಅವ ಎಂಚ ಪನ್ಪುನ ಗೊತ್ತು. ಮರ್ಕೋಬೇಡಿ ಅಂದ್ರೆ ಅಲ್ಬೇಡಿ ಅಂತ. ಓಕೆ. ಹ್ಞೂ ಕೊಟ್ಟೆ ಅಂತ ಹೇಳ್ತಿದ್ದಾರೆ ಸಂಜನಕ್ಕೆ. ಓಕೆ ಥ್ಯಾಂಕ್ ಯು. ನೀವೆಲ್ಲ ಬಂದ್ರೆ ಹೀಗೆ ಮಾತಾಡ್ಲಿಕ್ಕೆ ಒಳ್ಳೇದಾಗ್ತದೆ, ಅಂದ್ರೆ ಎಲ್ಲ ಭಾಷೆ ಕೂಡ ಬರ್ತದೆ. ಎಂಕ್ ಎಡ್ಡೆ ಬರ್ಪುಣ ಅಂಚನ ಪಾತೆರ್ಲೆ ತುಕ ಸತೀಶನ್ನ ಎಡ್ಡೆ ಬರ್ಪುಣದ ಪಾತೆರ್ಲೆ. ಮಳೆ ಇಲ್ಲ ಮಾರ್ರೆ ಅಂತ ಹೇಳ್ತಿದ್ದಾರೆ ಸಂಜನಕ್ಕ. ಹೌದಾ, ಮಳೆ ಇಲ್ವಾ? ಮಳೆ ಇಲ್ಲ. ಹೇಮಕ್ಕ ಯಾನ್ ಇಂಗ್ಲೀಷ್ ಅನ್ನ ಇರಿ ಇಂಗ್ಲೀಷ್ ಅತಿ ಒಂದು ಮಾರಿ ಇರೇ ಕನ್ನಡ ಪುರ ಓಲ್ ಬರ್ಪುಂಡು ಅತೆ. ಹೇಮಕ್ಕ ಇಂಗ್ಲೀಷ್ ಇಲ್ಲ ತುಳುಲ್ಲ ಇರೇಗ್. ನಿಮ್ಮದು ಮ್ಯಾಂಗ್ಳೂರ, ನಮ್ಮದು ಕಾರ್ಕಳ ಸಂಜನಕ್ಕ. ಉಡುಪಿ ಕುಂದಾಪುರ ಅಲ್ಲ, ಉಡುಪಿ ಕುಂದಾಪುರ. ನಮ್ಮದು ಉಡುಪಿ, ನಿಮ್ಮದು ಕುಂದಾಪುರ. ನಮ್ಮದು ಡಿಸ್ಟಿಕ್ ಒಂದೇ ಅಲ್ಲ, ಉಡುಪಿ ಅಲ್ಲ ಕುಂದಾಪುರ ಕೂಡ. ಉಡುಪಿ ಕುಂದಾಪುರ. ನಾವು ಉಡುಪಿಯವರು, ನೀವು ಕುಂದಾಪುರದವರು. ಶಿವಕುಮಾರ್ ಬ್ರದರ್, ಸತೀಶನಿಗೆ ಒಂದು ಮದುವೆ ಮಾಡುವ, ಮಾತು ಬಾರದ ಹುಡುಗಿ ನೋಡುವ. ಮಾತು ಬಾರದ್ದು ಬೇಡ ಶಿವಕುಮಾರ್ ಅವರೇ, ಮಾತು ಬರುದೇ ನೋಡುವ. ಪಾಪ ಮಾರ್ರೆ, ಅವರಿಗೆ ಮಾತು ಬರದ ಹುಡುಗಿಯನ್ನು ನೋಡುದ ನೀವು? ಸತೀಶನ ತುಲೆ, ಸತೀಶನಿಗೆ ಒಂದು ಮದುವೆ ಮಾಡುವ, ಮಾತು ಬರದ ಹುಡುಗಿ ನೋಡುವ ಪನಂದುಲ್ಲೇರು ಮಾರ್ರೆ ಪಾಪ. ಸಂಜನಕ್ಕ ಪನಂದು ಓಹೋ, ಮೊನ್ನೆ ಉಡುಪಿಗೆ ಬಂದಿದ್ದೆ ನಾನು. ಹೌದಾ ಸಂಜನಕ್ಕ, ಉಡುಪಿಗೆ ಬಂದಿದ್ದೆ. ನಮ್ಮದು ಉಡುಪಿ ಕಾರ್ಕಳ ಆಗ್ತದೆ. ಕಾರ್ಕಳದಲ್ಲಿ ನಮ್ಮೂರು ಕಾರ್ಕಳ, ಉಡುಪಿ ಡಿಸ್ಟಿಕ್ ಕಾರ್ಕಳ. ಹೌದು ಸಂಜನಕ್ಕ. ಕುಂಜಿಬೆಟ್ಟಿಗೆ ಬಂದು ಹೋಗಿದ್ದೀಯಾ? ಕುಂಜಿಬೆಟ್ಟಿಗೆ ಬಂದಿದ್ದೀರಾ? ಹೇಮಕ್ಕ ದೇವಸ್ಥಾನಕ್ಕೆ ಪೋತಿದ್ದಾರ ಅನ್ನ ನಕುಲು ಪೂರ. ಎಂಕಲ್ ದೇವಸ್ಥಾನ ಪೋತಿತ್ತ ಅಮ್ಮ ಪೋತೇರಿತ್ತ ದೇವಸ್ಥಾನಕ್ಕೆ ನೈಟ್. ಎಂಕಲ್ನ ಊರು ಜಲದುರ್ಗ ದೇವಿ ಅತ್ತೆ ಅಂಚ ಒಂಬದಿನಲ್ಲ ಫಂಕ್ಷನ್ ಪೂರ ಇಪ್ಪುಂಡು.
ಬೊಕ್ಕ ಐತೆ ಇನಿ ನಾಟಕ ಪೂರ ಉಂಡು ಎಲ್ಲ ನಾಟಕ ಉಂಡು ಕೋಡೆ ಜಾದು ಇತ್ತುಂಡು ಬೊಕ್ಕ ಡ್ಯಾನ್ಸ್ ಪ್ರೋಗ್ರಾಮ್ ಪೂರ ಇಪ್ಪುಂಡು. ಇನ್ನೇನು ನಾಟಕ ಒರ್ಮ ದಿನ ಡೈಲಿ ನೈಟ್ ಪ್ರೋಗ್ರಾಮ್ ಇಪ್ಪುಂಡು. ಇನ್ನೇನು ನಾಟಕ ಇನಿ ದಾಲ ಉಂಡ ನಾಟಕ ಮುಲ್ಪತ್ ಎಂಕಲ್ನವರದಾಗ್ಲೆ ದಾಳ ಉಂಡ ಎಲ್ಲ ನನ ಮರ್ಲು ಕಟ್ಟೋರ್ಚಿ ನಾಟಕ ಉಂಡು ಎಮಕ್ಕ ಎಲ್ಲ ನನ ಮರ್ಲು ಕಟ್ಟೋರ್ಚಿ ನಾಟಕ ಎಲ್ಲ ಇನಿ ದಾಲ ಉಂಡ ಕೋಡೆ ಜಾದು ಇತ್ತುಂಡು ಎಲ್ಲ ಡ್ಯಾನ್ಸ್ ಪ್ರೋಗ್ರಾಮ್ ಉಂಡು ಪೂರಾ ಗಮ್ಮತ್ ಮುಂಡ್ಲಿಲ್ಲಕ್ಲೆ ಉಂಡು. ಎಲ್ಲ ಮುಂಡ್ಲಿಲ್ಲಕ್ಲೆ ನೀನು ತೆಲ್ಲರ್ದಕ್ಕ ಸತೀಶಣ್ಣ ಇಂಗ್ಲಿಷ್ ಬೊಕ್ಕ ಅಕ್ಕ ಒಂಜಿ ಬಿಯರ್ ಪರಿ ಬೊಕ್ಕ ಅಂದಂದು ಇಂಗ್ಲಿಷ್ ಬೊಕ್ಕ ಒಂಜಿ ಬಿಯರ್ ಪರಿಬೇಕ ಬೊಕ್ಕ ಇಂಗ್ಲಿಷ್ ಏಮಕ್ಕ ಆವು ಎನ್ನ ಹಸ್ಬೆಂಡ್ ಪರ್ಪುನಿ ಯಾನ್ ಅತ್ತಿ ಈರ್ಲ ಪರ್ಲೆ ಹಸ್ಬೆಂಡ್ ನೊಟ್ಟು ರಡ್ ಜನಲ ಒಂಜಿ ಬಿಯರ್ ರಡ್ ಜನಲ ಪಾಲ್ ಮಲ್ತ್ ಪರ್ಲೆ ಏಮಕ್ಕ ದಾಲಾಪುಜಿ ಸ್ಟ್ರಾಂಗ್ ಆಪರ್ ಈರ್ಲ ಅವೇ ಈರ್ಲ ಹಸ್ಬೆಂಡ್ ಲೆಕ್ಕನೆ ಸ್ಟ್ರಾಂಗ್ ಆಪರ್ ಬೊಕ್ಕ ಅವೇ ಪೊನ್ನು ಬೋಡು ಅನ್ನ ಎಂಕ್ ಓ ಅವು ಓವು ಅವು ಅವೇ ಪೊನ್ನು ಬೋಡು ಅನ್ನ ಎಂಕ್ ಅವ್ವೇ ಅವೇ ಯಾರು ಬಾ ಏನ ಕೆಂಪಿಗೆ ನೀನು ಬನ್ನಿ ಯಾರು ಸಂಜನಾ ಸ್ಟೂಡೆಂಟ್ ಸಂಜನಕ್ಕ ಸ್ಟೂಡೆಂಟಾ ಓಕೆ ಓಕೆ ಶಿವಕುಮಾರ್ ಅನ್ನೇ ಬಂದ್ರೆ ಸಂಜನಾ ಸ್ಟೂಡೆಂಟ್ ಸಂಜನಕ್ಕೆ ಇದ್ದೀರಾ ನೀವು ಸ್ಟೂಡೆಂಟಾ ಓಕೆ ಓಕೆ ಓಪಿ ಬರ್ಪುಡಿ ಹೋಗ್ರಿ ಬರ್ರಿ ಏಮಕ್ಕ ದಾದೆ ಸತೀಶನ್ನ ಇರೇಗ್ ಬಾಯಿ ಬರಂದಿನ ಪೊನ್ನು ದಾಯಗ್ ಅವ ಯಾರು ಬನ್ನಿ ಶಿವಕುಮಾರನ್ನೇ ಬನ್ನಿ ಅದೇ ಸತ್ಯ ಹೋಗುವ ಸತೀಶನಿಗೆ ಒಂದು ಮದುವೆ ಮಾಡುವ ಬಾಯಿ ಬರದ ಹುಡುಗಿ ನೋಡುವ ಬಂದಿರ್ ದಾಯಗೊಂದು ಗೊತ್ತುಜ್ಜಿ ಪಾಪ ಮಾರ್ರೆ ಬಾರಿ ಬೇಜಾರಣ್ಣ ಎಂಕ್ ಬಾಯಿ ಬರಂದನ ಹುಡುಗಿ ನೋಡುವ ಬಂಡೇರತ್ತ ಅತೆ ಏಮಕ್ಕ ಎಂಚಿನ ಪಾಪ ನಂಗೆ ಪನ್ನೆರ ಬಲ್ಲಿದ್ದನಾರು ಜಪನರ ಬಲ್ಲಿತ್ತನ ಮಾರ ಶಿವಕುಮಾರನ್ನೇ ಆರು ಪೋಯರಂದ ಸತೀಶನ್ನೆ ಪಾಪ ಬೇಜಾರನ್ನರೆ ಗುಲ್ತೇರ ಅಂದದ ಸತೀಶಣ್ಣ ಉಳ್ಳಾರಿ ಉಳ್ಳೇರಿ ಬಾಯ್ ಬರಂದಿನ ಪೊನ್ನು ಎಂಕ್ ಇಷ್ಟ ಆರು ಲೈಕ್ ಇಷ್ಟ ಬನಂದುಲ್ಲೆ ರಥ ಮಾರೆ ಇಜಿಂಡೇರ್ ನೆರ್ಪೆರ ತೈಕ್ ಆರ್ಲ ಕಮ್ಮಿ ಡಿಜ್ಜೇರ ಅರ್ಲ ಏಮಕ್ಕ ತುಲೆ ಅರೆ ಬಾಯ್ ಬರಂದಿನ ಪೊನ್ನು ಇಷ್ಟ ಆಗಿ ನೆರ್ಪೆರತ್ತ ಬಾಯ್ ಬತ್ರ ನೆರ್ಪೆರತ್ತ ಐಕ್ ಬಾಯ್ ಮತ್ತೆ ನೀನು ಅಲ್ತಲ್ಲ ನಿಗಿಂದ ಜನತ ಇರೇಗ ಹಸ್ಬೆಂಡ್ ನಾಡುವರಿಗೆ ಅಲ್ಲೇ ಉಮೇಶನ್ನೇ ನಾಡುವರಿಗೆ ಹೇಮಕ್ಕ ಸತೀಶಣ್ಣ ಸಾರಿ ಸತೀಶಣ್ಣ ಹೇಮಕ್ಕನ ಹಸ್ಬೆಂಡ್ ನಾಡುವರಿಗೆ ಅರೆ ನಾಡೋಲ್ಲ ಯಾರು ಹಾಸ್ಪಿಟಲ್ ಡಿಪ್ಪುನತ್ತ ನರ್ಸ್ನಾಗ್ಲೇನೆರೆಲ್ಲ ಇತ್ತಿನ ಪನ್ಲೆ ಹೇಮಕ್ಕ ಅವೇ ನರ್ಸ್ಲ ಅರೆಗ್ ಅರೆಗ್ ನರ್ಸೇ ಎಡ್ಡೆ ಅರೆಗ್ ಒಂಜಿ 4 ಇಂಜೆಕ್ಷನ್ ಕೊರೋಡು ಹೇಮಕ್ಕ ಇರ್ನ ಹಸ್ಬೆಂಡ್ ಪನ್ಲೆ ನರ್ಸ್ನಾಗ್ಲಿತ್ತೆರಡ ಅವರೆಗಂದು ಅರೆ ಬಾಯ್ ಬರಂದಿನ ಪೊನ್ನು ಇಷ್ಟ ಆಗಿ ಅವು ದಾಯಿಂದ ಹೆಂಗ್ ಗೊತ್ತಾಂಡು ನೆರ್ಪೆರತ್ತ ಐಕ್ ಕೈ ಬಾಸಿಡೆ ಪನ್ನೋಡತ್ತ ಎಡ್ಡೆ ಜಾತಿ ದನೆಗೆ ಅವೇ ಹೇಮಕ್ಕ ಎಡ್ಡೆ ಜಾತಿ ದನೆಗೆ ಪೊನ್ನು ಜಾತಿ ಇಷ್ಟ ಜಾತಿ ಜಾತಿ ಉಂಡು ಕೆಂಡೆರಡು ಅಂಚತ್ತಿ ತಿತ್ತ ಜಾತಿ ಹೇಳ್ತೀನಿ ಅಂದು ಬೊಕ್ಕದಾದ ಮಂಡೆ ಬೆಚ್ಚ ಇತ್ತು ಬರೋಬ್ರು ಕಾಮನ್ ಹೆಂಡತಿಗೆ ಮಾತು ಜಾಸ್ತಿ ಗಂಡ ಸೈಲೆಂಟ್ ತುಳುವಿನಲ್ಲಿ ಮಾತೆರೆಗ್ಲ ಅಂತ ಹೇಳ್ತಾರೆ ಆದ್ರಿಂದ ಮಾತೆ ಬರದ ಹುಡುಗಿ ಅಂಚ ಇರ್ ಬನ್ನಿ ಅತ್ತೆ ಶಿವಕುಮಾರನ್ನ ಓಕೆ ಓಕೆ ಯಾರ ಅಂಚ ಬನ್ನಿ ಇರ್ರ ಪನ್ನಿಲ್ಲ ಕರೆಕ್ಟ್ ಅವೇ ಶಿವಕುಮಾರನ್ನ ಓಕೆ ಓಕೆ ಯಾರ ಎಕಡೆ ಬಂತೇರು ಯಾನೇನ ಬುಡದ್ದಿನೇ ಮದುವೆ ಆತಂದು ಹಾಗೆ ಕರೆಕ್ಟ್ ನೀವು ಹೇಳಿದ್ದು ಕೂಡ ಎಡ್ಡೆ ಪುಂಚೋಡು ಉಂಡಿಗೆ ಅನ್ನ ಇಜ್ಜಿ ಅಪ್ಪಿದೆ ಉಂಡತೆ ಅತಾರೆ ಪೊಣ್ಣು ಮುಂಚಿತ ನೋಡಕ್ಕೆ ನೋಡೆ ಪೊಣ್ಣು ಪುಂಚದತ್ತು ಅತಿ ವೈ ಎಡ್ಡನ್ನ ಬಂಡ ಅಂಚದ ತಾರೆ ಸಪುರದ ನಾರು ಸಪುರದ ಎಡ್ಡೆದ ಬಂಡ ಅವು ಪುಂಚೋಡಿತ್ತು ನತ್ತೆ ಮಕವೇ ಸಪುರದನ ತೋರದನ ಏತು ಪ್ರಾಯ ಏತು ಏಜಿದ ಬಕ ಪರಬ್ಬ ಜವಂದಿ ಅಂಚತ್ತು ಮಂಡೀರ್ನ
ಏಮಾಕ ಏತಿ ಅಜ್ಜಿದ ಪರಬ್ಬ ಜವಂದ್ಯ ಪೂರ ತೂವಡತೆ. ಅಯ್ಯೋ ದೇವಾ. ರಮೇಶ್ ಗುಜ್ರಾನ್ ಪಡುಬಿದ್ರಿ ಬಲೆ ಬಲೆ ಪಡುಬಿದ್ರಿದಾರ್ ಲೈಕ್ ಕೊರಿಯರ್ ನವೀನ್ ಬ್ರದರ್ ಬತ್ತೀರ. ಹಾಯ್ ನವೀನ್ ಬ್ರದರ್ ಎಂಚೊಲ್ಲರು ಒನಸಾಂಡ ರಮೇಶನ್ನ ಒನಸಾಂಡ ಇರ್ನ ಎಂಚೊಲ್ಲರು ಲೈಕ್ ಬತ್ತಿನಕ್ ಮಸ್ತ್ ಟ್ಯಾಂಕ್ಸ್. ನವೀನ್ ಅನ್ನ ಬೊಕ್ಕ ರಮೇಶ್ ಅಣ್ಣಗ್ ಸತೀಶ್ ಅನ್ನೆ ಜಾತಿ ದಾಯಗ ಅಕ್ಕ ಪೊನ್ನು ಅಂಡ ಅಂಡು ಜಾತಿ ಬರ್ಚಿಗ್ಯಾರೆ ಇಜ್ಜೆ ಶಿವಕುಮಾರ್ ಅನ್ನ ಸತೀಶ್ ಅನ್ನೆಲ್ಲ ಕುಶಲ್ದಾರೆ ಅವೇ ಲೈವ್ ವಿಡಿಯೋ ಉಂಡು ತುಲೆ ನೆಟ್ವರ್ಕ್ ಇಜ್ಜಿ ಎಂಕ್ಲೆ ನೆಟ್ವರ್ಕ್ ಇಜ್ಜಿ ನವೀನ್ ಬ್ರದರ್ ಅವೇ ಎಂಕ್ಲು ಇಲ್ಲಾಡ ನೆಟ್ವರ್ಕ್ ಇಜ್ಜಿ ಎಂಕ್ ಪಿದಾ ಇಪ್ಪುನು ಮರ ಮುಲ್ಪ ಅಂಚ ಖಾಲಿ ಆಡಿಯೋ ಅಂದಿ ಖಾಲಿ ಆಡಿಯೋ ತುಲೆ ಲೈವ್ ವಿಡಿಯೋ ಉಂಡು ಖಾಲಿ ಇತ್ತ ವಿಡಿಯೋ ಉಂಡು ತುಲೆ ಎಂಕ್ಲೆ ನೆಟ್ವರ್ಕ್ ಇಜ್ಜಿ ನವೀನನ್ನ ನೆಟ್ವರ್ಕ್ ಪೋಂಡು ಒಂದೊಂಜಿ ನೆಟ್ವರ್ಕ್ ಮಾರ್ರೆ ಪೋಪುಂಡು ಒಡೆ ಪೋಪುಂಡು ದೇವರೆಗೆ ಗೊತ್ತು. ಎಂಗ್ಲು ಓಲೋಲ್ ಕುಲ್ಲುನು ಮಾರ್ರೆ ಓಲೋಲ್ ಪತ್ತೊಂದು ಪೋಪುನು ಮಾರ್ರೆ ನೆಟ್ವರ್ಕ್ ಕರ್ಮ ನೆಟ್ವರ್ಕ್ ಪೋಂಡು ಓಲಿಯ ಊರು ಎಂಗ್ಲ ಕಾರ್ಕಳ ಡಾಟರ್ ಆಫ್ ಕನ್ನಡಾಂಬೆ. ಹಾಯ್ ಎಂತ ಮಾರ್ರೆ ಕೇನಂದುಲ್ಲೇರ್ ಡಾಟರ್ ಆಫ್ ಕನ್ನಡಾಂಬೆ. ಹಾಯ್ ಎಂತ ಮಾರ ಏನಿಲ್ಲ ಡಾಟರ್ ಆಫ್ ಕನ್ನಡಾಂಬೆ ಹೇಳಿ ಎಲ್ಲ ವಿಶೇಷ ನಿಮ್ದೆ ಡಾಟರ್ ಇರಿ ಮತ್ತೆ ರಿಟರ್ನ್ ಮಾಡ್ತೀವಿ ಡಾಟರ್ ನಿಮಗೆ ಬ್ಲೂ ಕೊಡ್ತೇನೆ. ಬ್ಲೂ ಕೊಟ್ಟಿದ್ದೇನೆ ಡಾಟರ್. ಸತೀಶನ್ನ ಎಂಕ್ ಬೆಚ್ಚ ಆಪುಜಿ ಬೆಚ್ಚ ಅಂಡ ಪೂರ ಬಲ್ಪೊಡು ಬೊಕ್ಕ ಅಂದಂದು ಬಲ್ಪೊಡು ಬೆಚ್ಚ ಅಂಡ ಪೂರ ಬಲ್ಪೊಡು ಏರ್ಲ ಒಂಥರ ಅಲ್ಲಿ ಅತೆ ಸತೀಶನ್ನ ಆತು ಜೋರು ಬೆಚ್ಚ ಆಪುಂಡು. ಆದಿತ್ಯ ಹಾಯ್ ಬ್ರದರ್ ಹಾಯ್ ಆದಿತ್ಯ ಬ್ರದರ್ ಎಂಚಲ್ಲರ ಒನಸಾಂಡ ಇರ್ನ ಡಾಟರ್ ಆಫ್ ಕನ್ನಡ ಓಕೆ ಬ್ರದರ್ ಓಕೆ ಡಾಟರ್ ಆಫ್ ಶಿವಕುಮಾರ್ ಹಾಯ್ ಶಿವಕುಮಾರ್ ಮಾತಾಡಿ ಕಮೆಂಟ್ ಮಾಡಿ. ನವೀನ್ ಬ್ರದರ್ ಉಳ್ಳಾರೆ ದಾನೆ ಮನೆ ಪಿಜಾರು ಪಾತೆರಂದುಲ್ಲ ನವೀನ್ ಬ್ರದರ್ ಪಾತೆರಂದೆಲ್ಲೆ ನೆಟ್ವರ್ಕ್ ಅವು ಭಾರಿ ಸಮಸ್ಯೆ ಮರೆ ನೆಟ್ವರ್ಕ್ದ. ಹೇಮಕ ಗುಡ್ ನೈಟ್ ಪಿದಾನ್ನೇರು ಎಂತ ನೆಟ್ವರ್ಕ್ ಪ್ರಾಬ್ಲಮ್ ಇದೆ ಅನಿಸುತ್ತೆ ಅಲ್ವಾ. ಹೌದು ಫುಲ್ಲು ನೆಟ್ವರ್ಕ್ ಪ್ರಾಬ್ಲಮ್ ಇದೆ ಇಲ್ಲಿ. ಹೇಮಕ್ಕ ಗುಡ್ ನೈಟ್ ಇರಗ್ಲ ಲೈವ್ ಬತ್ನಾಯ್ಕ ಮಸ್ತ್ ಥ್ಯಾಂಕ್ಸ್ ಅವೇ ಸಪೋರ್ಟ್ ಮಾಡ್ತನಾಯ್ಕ ಮಸ್ತ್ ಥ್ಯಾಂಕ್ಸ್. ಗುಡ್ ನೈಟ್ ಹೇಮಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆಲ್ಲ ಹೇಮಕ್ಕ ಗುಡ್ ನೈಟ್ ಪಂಡೆ ರವೆ ಹೇಮಕ್ಕ ಎನ್ನ ಕಡೆ ಇಡ್ಲ ಐರೆ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಎಲ್ಲೆ ಬಲಿ. ನೆಟ್ವರ್ಕ್ ಪ್ರಾಬ್ಲಮ್. ಊಟಕ್ಕೆ ಏನು ಸ್ಪೆಷಲ್ ಅನ್ನ ಊಟಕ್ಕೆ ಫಿಶ್ ಸತೀಶ್ ಅನ್ನೇ ಗುಡ್
ಯಾರಿಲ್ಲ. ಒಂದು 3 ನಿಮಿಷ ಮತ್ತು ನಾನು ಕೂಡ ಲೈವ್ ಎಂಡ್ ಮಾಡೋದು. 3 ನಿಮಿಷ. 3 ನಿಮಿಷ ಕಮೆಂಟ್ ಮಾಡಿ ಮಾತಾಡಿ. 2 ನಿಮಿಷ. ಕನ್ನಡಮ್ಮನ ಪುತ್ರಿ ಕನ್ನಡದಲ್ಲೇ ಉತ್ತರಿಸಬಹುದಿತ್ತು. ಹೌದು, ಅವರಿಲ್ಲಲ್ಲ ಈಗ, ಅವರು ಹೋದರು. ಕನ್ನಡಮ್ಮನ ಪುತ್ರಿ ಕನ್ನಡದಲ್ಲೇ ಉತ್ತರಿಸಬಹುದಿತ್ತು, ಅವರು ಹೋದ್ರಲ್ಲ. ಡಾಟರ್ ಆಫ್ ಕನ್ನಡಾಂಬೆ ಇಲ್ಲ, ಅವರು ಕನ್ನಡಾಂಬೆಯವರು ಇಲ್ಲ. ಶಿವಕುಮಾರ್ ಬ್ರದರ್, ಇನ್ನು ನಾನು ಕೂಡ ಲೈವ್ ಎಂಡ್ ಮಾಡೋದು. ಲೈವಿಗೆ ಬಂದವರೆಲ್ಲರಿಗೆ ತುಂಬ ತುಂಬ ಧನ್ಯವಾದಗಳು. ಎಲ್ಲರಿಗೂ ಶುಭರಾತ್ರಿ. ಟೇಕ್ ಕೇರ್, ಬಾಯ್, ಸ್ವೀಟ್ ಡ್ರೀಮ್ಸ್. ಎಸ್ ಎಮ್ ಹಾಯ್ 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 ಬ್ರದರ್, ಎಂಚೊಲ್ಲರು ಒಣಸಾಂಡೆ. ಹಾಯ್ ಬ್ರದರ್, ಹೇಗಿದ್ದೀರಾ? ಊಟ ಆಯ್ತಾ ನಿಮ್ಮದು? ಯು ಆರ್ ಫ್ರಮ್? ಮೈ ಫ್ರಮ್ ಉಡುಪಿ. ಉಡುಪಿ. ನಾಳೆ ಸಿಗೋಣ. ಓಕೆ ಶಿವಕುಮಾರ್ ಬ್ರದರ್, ನಾಳೆ ಸಿಗೋಣ. ಬಾಯ್ ಎಲ್ರಿಗೂ. ಗುಡ್ ನೈಟ್, ಸ್ವೀಟ್ ಡ್ರೀಮ್ಸ್, ಟೇಕ್ ಕೇರ್. ಲೈವಿಗೆ ಬಂದವರಿಗೆ ಎಲ್ಲರಿಗೂ ತುಂಬ ತುಂಬ ಧನ್ಯವಾದಗಳು. ನಾಗೇಶಣ್ಣ ಬರ್ತಾರೆ. ಜೈ ಶ್ರೀರಾಮ್. ಬಲೆ ನಾಗೇಶಣ್ಣ ಇರು ದೂರ ಬೋದಿತ್ತಾರು. ಭಾರಿ ಅಪರೂಪ ಯಾರು ನಾಗೇಶನ್ನೇ. ಬಿಜಾಪುರ ರೀ. ಬಿಜಾಪುರದವರ ನೀವು? ಒಂದು ಲೈಕ್ ಕೊಡಿ ಬಿಜಾಪುರ. ಎಸ್ ಒಂದು ಲೈಕ್ ಕೊಡಿ, ಲೈವಿಗೆ ಒಂದು ಲೈಕ್ ಕೊಡಿ. ನಾಗೇಶಣ್ಣ ಎಂಚೊಲ್ಲ ರೀ, ಒಣಸಾಂಡ ನಾಗೇಶಣ್ಣ. ನಾಗೇಶಣ್ಣ ಉಲ್ಲಾರಿ. ಬಿಜಾಪುರ ದೇವಸ್ಥಾನ. ನಾಗೇಶಣ್ಣ ದೇವಸ್ಥಾನಕ್ಕೆ ಹೋಯಾರ? ಓ ಅಂಚ. ದೇವಸ್ಥಾನ ಬಳ್ಳಾರಿಯಲ್ಲಿ ಕೆಲಸ ಮಾಡುತ್ತಿದ್ದಾನೆ. ಹೌದಾ? ಎಸ್ ಎಂ ಬ್ರದರ್, ಬಳ್ಳಾರಿಯಲ್ಲಿ ಇದ್ದೀರಾ? ಒನಸ್ ಆಂಡಿಯ ನಾಗೇಶಣ್ಣ, ಒನಸ್ ಆಂಡ್ ಇರೇ ಬಸಾಲೆನೇ. ಓಕೆ ಬಸಾಲೆ. ಏನು ಕೆಲಸ ಮಾಡೋದು ನೀವು ಬಳ್ಳಾರಿಯಲ್ಲಿ? ನಾಗೇಶಣ್ಣ ಡ್ಯೂಟಿ ಇತ್ತಂಡೇನೆ. ಸಿವಿಲ್ ಪೊಲೀಸ್. ನೀವು ಪೊಲೀಸಾ? ಸಿವಿಲ್ ಪೊಲೀಸಾ? ಓಕೆ. ಒಡೆಗೆ పోతారు ಮಾರೆ ನಾಗೇಶನ್ನೇ. ಬತ್ತೇರಿ ನಾಗೇಶನ್ನೇ, ಬತ್ತೇರಿ ನಾಗೇಶನ್ನ ದುಲ್ಲೆ ಸತೀಶನ್ನೇ ಕೇನಂದುಲ್ಲೇರಿ ರೇನ್ ಪನಂದುಲ್ಲೇರು. ಎಸ್ ಸಿವಿಲ್ ಪೊಲೀಸು. ಓಕೆ ಥ್ಯಾಂಕ್ ಯು. ಎಮ್ ಅವರೇ, ಒಂದು ಲೈವ್ಗೆ ಒಂದು ಲೈಕ್ ಕೊಡಿ. ಲೈಕ್ ಕೊಡೋದಿದ್ರೆ, ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗೋದಿದ್ರೆ ಚಾನೆಲ್ಗೆ ಕನೆಕ್ಟ್ ಆಗಿ. ನಾಗೇಶಣ್ಣ ಇರೇನು ಕೇನಂದುಲ್ಲೇರು ಸತೀಶನ್ನೇ. ಒಡೆಗೆ పోతారు ಮಾರೆ ನಾಗೇಶಣ್ಣ ಅಂದು. ನಾಗೇಶಣ್ಣ ಸೋಡ ಸರ್ಬತ್ ಬರ್ತುಂಡು. ಹಾಯ್ ಸತೀಶಣ್ಣ ಪನಂದುಲ್ಲೇರು ನಾಗೇಶನ್ನೇ. ಸತೀಶಣ್ಣ ಉಳ್ಳಾರ ಇರೆಗೆ ಹಾಯ್ ಪನ್ನೊಂದುಲ್ಲೇರು ನಾಗೇಶನ್ನೇ. ಪಂಜಿದ ಪೂರ ಪಾತೆರಡನ್ನ ಎಂಕ್ ಉಲಾಯಿ ಪಾಡುವೆರು ಪೊಲೀಸ್ ಅಂದಂದು ಇತ್ತೆ ಅರೆ ಗೊತ್ತಾಪುಜಿ. ಅರೆ ತುಳು ಬರ್ಪುಜಿ ಅವೇ ಸತೀಶಣ್ಣ. ಆರು ಬಳ್ಳಾರಿ ಡುಲ್ಲೇರಿಗೆ. ಬಳ್ಳಾರಿ ಡುಲ್ಲೇರಿಗೆ.
నెల కొత్తాంది అక్క అక్క చెత్తదాండి నాగేష్ అన్న ಅಲ್ಲಿತ್ತೆ ಪೋಯ್ನಿ ಜೆತ್ತೋಲ ಅಂದು ನಿಖಿಲ್ ಪೂರ ಇಜ್ಜಾರತ ಸುಮಾರು ಪೊರ್ತು ಇತ್ತೇರು ಪೂರ ಮುಖಾನ ಲೈವ್ ಎಂಡ್ ಮಲ್ಪನ ಪನ ನಾಗೇಶ್ ಅನ್ನೆ ಬತ್ತೇರು ಅರಂಜ್ ಬತ್ತೇರತ್ತ ಲೇಟ್ ಅಂಡಲ್ಲ ನಾಗೇಶ್ ಅನ್ನೆ ಬೇಗ ಬತ್ತೇರು ಖುಷಿ ಅಂಡು ಅದೇ ಪಂಜಿ ಉಂಡಗೇನು ಅಂದುಲೇರು ಸತೀಶ್ ಅನ್ನ ನಾವು ಉಂಡಿಗೆ ಪಂಜಿ ನಾಗೇಶ್ ಅನ್ನ ಲೇಟ್ ಅಂಡಲ್ಲ ಬೇಗ ಬರ್ತಾರತ್ತೆ ಮಸ್ತ್ ಟ್ಯಾಂಕ್ಸ್ ನಾಗೇಶ್ ಅನ್ನ ಬರ್ತಾರತ್ತ ಲೈವ್ ಲೇಟ್ ಅಂಡಲ್ಲ ಸಪೋರ್ಟ್ ಇಂಚನೆ ಇಪ್ಪಡವೆ ಅತ್ತಿಗೆ ಎಂಚೊಲ್ಲೇರು ನಾಗೇಶ್ ಅನ್ನ ಕೇನಂದುಲ್ಲೇರು ನಾಗೇಶ್ ಅನ್ನ ಸತೀಶ್ ಅನ್ನಕ್ಕೆ ಏನಂದುಲ್ಲೇರು ಅತ್ತಿಗೆ ಎಂಚೆ ಉಲ್ಲೇರು ನಾಗೇಶ್ ಅನ್ನ ಅಂದು ಆರಾಮಲ್ಲೇರ್ಗೆ ಸತೀಶ್ ಅನ್ನ ಆರಾಮಲ್ಲೇರು ಪನಂದುಲ್ಲೇರು ನಾಗೇಶ್ ಅನ್ನೆ ನಾನ ಒಂತೆ ಬೇಗ ಬಲ್ಲಿ ಪಂಜಿ ಉಂಡು ನಾನ ಒಂತೆ ಬೇಗ ಬರೋಡ ನಾನ ಒಂತೆ ಬೇಗ ಬರ್ಪೇರು ಏರು ಬರ್ಪು ನಾನೇ ಏರ್ಲ ಬರ್ಪು ಜೇರು ಪಂಜಿ ಪೂರ ಖಾಲಿ ಅಂಡ ಅಂದು ಅಂದೇ ಸತೀಶ್ ಅನ್ನ ಸತ್ಯನ ಸುಳ್ಳ ಪಂಜಿ ಸತ್ಯನ ಓಕೆ ನಾನು ಲೈವ್ ಎಂಡ್ ಮಲ್ಪುನವೆ ನಾಗೇಶ್ ಅನ್ನ ಸತೀಶ್ ಅನ್ನ ನಿಜ ನಂದೇ ಓಕೆ ಓಕೆ ನಮ್ಮಡ ಮಾಲ್ ಉಂಡು ಪಂಜಿ ಸತೀಶ್ ಅನ್ನಾಡ ಉಂಡು ಪೋಯ್ ಪೋಯ್ ರಮೇಶ್ ಪೂಜಾರ್ ನಮಸ್ತೆ ನಮಸ್ತೆ ರಮೇಶ್ ಬ್ರದರ್ ನಮಸ್ತೆ ನಿಮಗೂ ಕೂಡ ನಮಸ್ತೆ ಮಾಲ್ ಬತ್ತನ್ ವರ್ಮ ಕೆ ಜಿ ಕೊರಿಯೆ ವರ್ಮ ಎಂಕ್ಲ ಬೋಡಿತ್ತನು ಮಾರೆ ಬಾರಿ ದೂರ ಆಪುಂಡತ ಯಾ ಮುಟ್ಟಂಡ ಗ್ಯಾರಂಟಿ ಬೈದ್ದೆ ಸತೀಶ್ ಅನ್ನ ಮಸ್ತ್ ದೂರ ಆಪುಂಡು ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಓಕೆ ಓಕೆ ನಾಗೇಶ್ ಅನ್ನ ಇರೆಗ್ಲ ಗುಡ್ ಮಾರ್ನಿಂಗ್ ಗುಡ್ ನೈಟ್ ಲೈವ್ ಬತ್ತಿನೈಕ್ ಮಸ್ತ್ ಟ್ಯಾಂಕ್ಸ್ ಲೇಟ್ ಅಂಡಲ್ಲ ಬತ್ತರತ್ತೆ ಇರ್ನ ಸಪೋರ್ಟ್ ಇಂಚನೆ ಇಪ್ಪಡೆ ಏಪಲ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಮಾತೆರೆಗ್ಲ ಲೈವ್ ಬತ್ತಿನ ಮಾತೆರೆಗ್ಲ ಮಸ್ತ್ ಮಸ್ತ್ ಟ್ಯಾಂಕ್ಸ್ ಎಲ್ಲರಿಗೂ ತುಂಬು ಹೃದಯದ ಧನ್ಯವಾದಗಳು ಅವೇ ದೂರ ಅಂಡತೆ ಸತೀಶ್ ಅನ್ನ ಅಂತೆ ಒಂಜಿ 10-15 ಕಿಲೋಮೀಟರ್ ಅಂಡಲ್ಲ ಬರೋಲಿ ಮಾರೆ ಒಂದು ಮಸ್ತ್ ದೂರ ಆಪುಂಡತ್ತ ಗುಡ್ ನೈಟ್ ಸತೀಶ್ ಅನ್ನ ಪನಂದುಲ್ಲೇರು ನಾಗೇಶ್ ಅನ್ನೆ ಸತೀಶ್ ಅನ್ನ ಇರೆಗ್ಲ ಗುಡ್ ನೈಟ್ ಪನಂದುಲ್ಲೇರು ನಾಗೇಶ್ ಅನ್ನೆ ದೂರ ಪಂಡ ಭಾರಿ ದೂರ ಆಪುಂಡು ಮಾರೆ ಹಿರಿಯಡ್ಕ ಪೂರ ಮುಟ್ಟ ಆಪುಂಡ ಸತೀಶ್ ಅನ್ನ ಹಿರಿಯಡ್ಕ ಮುಟ್ಟ ಆಪುಂಡ ಜೊತೆ ಓಕೆ ಬಾಯ್ ಗುಡ್ ನೈಟ್ ಪೂರ ಓಕೆ ಓಕೆ ಅವಳು ಅಂಚ ಒಟ್ಟಾರೆ ಪೂರ ಕನ್ನಡ ಗೊತ್ತು ಜೊತ ಹೇಮಕ್ಕ ಇತ್ತೆರ ಮಾರೆ ಹೇಮಕ್ಕ ಐಡಿ ಹಿಡಿತೆ ಅದ್ರಲ್ಲಿ ಇತ್ತೆ ಗುಡ್ ನೈಟ್ ಪನೊಂದುಲ್ಲೇರು ಹೇಮಕ್ಕ ಪಾತೆರ ಒಂದೇ ಇತ್ತು ಜೇರು ಓಕೆ ಓಕೆ ಮಾತೆರೆಗ್ಲ ಗುಡ್ ನೈಟ್ ಹೇಮಕ್ಕಗ್ಲ ಗುಡ್ ನೈಟ್ ಸತೀಶ್ ಅನ್ನಗ್ಲ ಗುಡ್ ನೈಟ್ ನಾಗೇಶ್ ಅನ್ನಗ್ಲ ಗುಡ್ ನೈಟ್ ಮಾತೆರೆಗ್ಲ ಲೈವ್ ಬತ್ತನ ಮಾತೆರೆಗ್ಲ ಗುಡ್ ನೈಟ್ ಎಲ್ಲರಿಗೂ ಶುಭರಾತ್ರಿ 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 ಹಿರಿಯಡ್ಕ 3 ಕಿಲೋಮೀಟ್ರ ಅಂಡ ಎಂಕ್ಲೆಗ್ ಹಿರಿಯಡ್ಕ ಬರನೆ ಸುಮಾರು ದೂರ ಉಂಡೆ ನಿಗ್ಲೆಗ್ ಅಲ್ಪ ಬೇತೆ ರೋಡ್ ಉನ್ನತಿ ಹಿರಿಯಡ್ಕಡ್ದು ಸೀದಾ ಡೈರೆಕ್ಟ್ ಪೆರ್ಡೂರ್ಗು ಅಂಚ ಅಲ್ಪಡ್ದು 3 ಕಿಲೋಮೀಟ್ರ್ ಉಂಡ ಅಂಡ ಎಂಕ್ಲೆಗ್ ಬೈಲೂರು ಪೂರ ಅಂಡ ಮುಟ್ಟಾವು ಬೈಲೂರು ದೈಟೆ ಪೂರ ಅಂಚ ಪೂರ ಇಪ್ಪುನಂಡ ಮುಟ್ಟ ಒಂತೆ ಅಂಡಲ ಮುಟ್ಟ ಆಪುಂಡು ಮಾರೆ ಹಿರಿಯಡ್ಕಗೆ ಸುಮಾರು ದೂರ ಉಂಡು ಹೇಮಲತಕ್ಕ ನಮಸ್ಕಾರ ಪನಂದುಲ್ಲೇರು ನಾಗೇಶ್ ಅನ್ನೆ ಹೇಮಲತಕ್ಕ ಗುಡ್ ನೈಟ್ ಪಂಡದು ಪೋದಾಣ ಅಂದು ಹೇಮಕ್ಕ ಪೋದಾಂಡು
ನಾಗೇಶ್ ಅಣ್ಣ ಬಚ್ಚಂಗಾಯಿ ಬತ್ತಂಡು. ಗುಡ್ ನೈಟ್ ಅವೆ ನನ್ನ ಲೈವ್ ಎಂಡ್ ಮಲ್ಪ ಎಲ್ಲ ಪಾತಿರ್ಗನೆ ಮಾತಾರೆಗ್ಲ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಎಲ್ಲ ಪಾತಿರ್ಗ ನಾಗೇಶ್ ಅಣ್ಣ ಎಲ್ಲೆ ಬಲಿ ಮಾತೆರ್ಲ ಎಲ್ಲೆ ಬಲೆ ಲೈವ್ಗೂ ಇನಿ ಬತ್ತಿನೈಕ್ ಮಾತಾರೆಗ್ಲ ಥ್ಯಾಂಕ್ಸ್. ಗುಡ್ ನೈಟ್ ಅವೆ ಬಾಯ್ ಬಾಯ್. ಸತೀಶ್ ಅಣ್ಣ ಬಾಯ್, ಹೇಮಕ್ಕ ಬಾಯ್, ನಾಗೇಶ್ ಅಣ್ಣ ಬಾಯ್ ಬಾಯ್ ಗುಡ್ ನೈಟ್. ನಾನು ಎಂಡು ಮಲ್ಪೆ ನಾನು.